हरे हरे कृष्णा कृष्ण प्रभु जी। हरे कृष्णा मातेरेग्ला श्रीमद् हरे कृष्ण भागवतम प्रभु जी। क्लास बत्तनंचिನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ನಮೈನಿತ ಭಾಗವತಂ ಕ್ಲಾಸ್ ನ ಪ್ರಾರ್ಥನೆದೊಂದಿಗೆ ಸ್ಟಾರ್ಟ್ ಮಾಡ್ಬೋಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ओम नमो ओम नमो भगवते भगवते वासुदेवाय। ओम भगवते वासुदेवाय. कटकटम ओम नमो ओम नमो भगवते वासुदेवाय। ओम श्लोक पन्नगने कट्टम ओम ओम नमो नमो ओम नमो भगवते भगवते वासुदेवाय। नारायण श्लोक पन्नगने नारायणं नमस्कृत्य नारायण नमस्कृत्य नरं चैव नरोत्तमं नरं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवा नित्यं भगवतसेवया भगवते उत्तमश्लोके भगवते उत्तमश्लोके भक्तिर्भवतु नैष्ठिकी भक्तिर्भवति नैष्ठिके। कृष्ण प्रभु। ಮಾತರೆಗ್ಲ ಹರೇ ಕೃಷ್ಣವೇ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣಂಚದ ನಮ ಅಷ್ಟಾದಶ ಪುರಾಣಲೆಡ್ ಒಂಜಾಯ್ನ ಅಂಚದ ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ. ಇದು ನಮ್ಮ ಯಾಪಲ ಶ್ರವಣ ಮನ್ಪೊಡು ಇರ್ ಭಾಗವತ ಶ್ರವಣ ಮನ್ಪರಿಗೆ ಒಂಜಿ ಸಂಪ್ರದಾಯದ ಪುರಾಣಲು ಬಾರಿ ಸ್ಪಷ್ಟವಾದ ತೆರಿಪ ಉಂಡು. ಆ ವ್ಯಕ್ತಿ ಈ ಸಂಸಾರ ಬಂಧನಡ್ದೆ ಅಯ್ ಬಿಡುಗಡೆ ಆದ್ಬಿಟ್ಟು ಪಾಯ್ ಕೂಡ ಈ ಭೌತಿಕ ಜಗತ್ತಡು ಜನ್ಮದೆತ್ತದು ಬರ್ಪುಜ ಪಂಡ ಸಾವುನೇ ಸೈಪಾವನಂಚಿನ ಭಾಗವತಂದು ಆತೊಂಜಿ ಶ್ರೇಷ್ಠವಾಯಿನ ಅಂಚನೆಕ್ ಅಮಲ ಪುರಾಣ ಅಂತ ಪನ್ಪೇರ್, ಪರಮಹಂಸ ಸಂಹಿತ ಅಂತ ಪನ್ಪೇರ್. ಅಂಚ ಪೂರಾ ಪುರಾಣಲ ಇದನ್ ಪುಗರುಂಡು ಭಾಗವತಮ್ಮನ. ಅಂಚ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಅಂಚದ ಭೌತಿಕ ಪ್ರಕೃತಿನ ತೆರೆಯುವನ ಬಗೆ. ಅದೇ ಈ ಜಗತ್ತಿಂಚಿನ ಭೌತಿಕ ಜಗತ್ತ ಬಗ್ಗೆಲ್ಲ ನಮ್ಮ ತೆರೆಯುವನು ಅವೇ ಅಧ್ಯಾತ್ಮ ಪಂಡ ಖಾಲಿ ಅಧ್ಯಾತ್ಮದ ವಿಷಯ ಅತ್ತು ಅದೇ ಇటు ಭೌತಿಕ ವಿಷಯ ಎಲ್ಲ ಪನ್ಪೇರ್ ಅವೇ ಅಂಚದ ಆ ಜಗತ್ತದ ಬಗ್ಗೆ ತಿರುವಿನ ಬಗೆನ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಭೂತಿಗೆ ಮುಲ್ಪ ಭಾರಿ ಪೊರ್ಲುಡು ತೆರಿಪಾವನ್ ಪೋಪೇರು ಅಂಚ ನಮಕ್ ಕೊಡೆದ ಕ್ಲಾಸ್ ಡೇ ಅದೇ ಈ ವಿಚಾರ ನಮ್ಮದಾದವಂತ ಚರ್ಚೆ ಮಂತಿತ್ತ. ಅದೇ ಅಂಚ ಭಗವದ್ಗೀತೆಡ್ಲ ಇಂಚ ಉಲ್ಲೇಖ ಬರ್ಪುಂಡು. ಅದೇ ಭಗವಂತ ಪಂತೇರು ಭಗವದ್ಗೀತೆಡ್ ಆಲ್ರೆಡಿ 13ನೇ ಅಧ್ಯಾಯ ಪ್ರಕೃತಿನ ಜೀವನ ಅಂಚನೆ ಗುಣತ್ತ ಪರಸ್ಪರ ಸಹಯೋಗ ಈ ತತ್ವಜ್ಞಾನನ ವಾ ವ್ಯಕ್ತಿ ಅರ್ಥ ಮಂತೊಂಬೆ ಐ ಸಂಸಾರ ಬಂಧನರ್ದ ಬಿಡುಗಡೆ ಆಪುನೆ ಖಂಡಿತ ಅಂಡ ಭಗವದ್ಗೀತೆಡ್ ಆ ಡೀಟೇಲ್ ಇಚ್ಚಿ. ಅದೇ ಭಗವದ್ಗೀತೆಡ್ ಒಂಜಿ ಲೆವೆಲ್ ದೇವರ್ ಪಂತೇರು ಅಣ್ಣ ಭಾಗವತಂ ಐನ್ ಬಾರಿ ಡೀಟೇಲ್ ಆದ ನಮಕ್ ತಿರಿಪಾತ್ ಕೊರ್ಪುಂಡು. ಅದಕ್ಕೋಸ್ಕರ ನಮ್ಮ ಆಚಾರ್ಯರ್ ಪನ್ಪನೈತೆ ಈಶೋಪನಿಷತ್ಗೆ ಏನು ಬರತ್ತೆ ಆಯ್ತಾ ಪ್ರಸ್ತಾವನೆ ಡೇ ಇಂಟ್ರೊಡಕ್ಷನ್ ಡೇ ಪ್ರಭುಪಾದ್ ಲಾಸ್ಟ್ ಭಾಗವತಂ ಭಗವದ್ಗೀತೆನ ಉಲ್ಲೇಖ ಮನ್ಪಾರ್. ಅಂಚದ ಈ ಭಾಗವತಂ ಭಗವದ್ಗೀತೆ ಇಂಚಿನ ಈ ರಡ್ಡು ಗ್ರಂಥ ಅವು ಪುರಾ ಶಾಸ್ತ್ರದ ಸಾರನ್ ತೆರಿಪವನ. ಅಂಚದ ಈ ರಡ್ಡು ಗ್ರಂಥ ನಮ್ಮ ತೆರಿಂಡೆ ಅವಗೆ ನಮ್ಗೆ ಇಡೀ ಶಾಸ್ತ್ರದ ಸಾರ ಗೊತ್ತಾಪುಂಡು. ಅವೇ ಇಜಿ ನಮಕ್ ದಾದಾಪುಂಡು ಇಜಿ ನಮಕ್ ದಾಲ ಗೊತ್ತಾಪುಜಿ ರಡ್ಡು ಗ್ರಂಥಲ ಇಂಪಾರ್ಟೆಂಟ್, ಭಗವದ್ಗೀತಲ ಇಂಪಾರ್ಟೆಂಟ್, ಭಾಗವತಂಲ ಇಂಪಾರ್ಟೆಂಟ್ ಪಂಡ ಭಗವದ್ಗೀತಾ ನಮಕ್ ABCD ಕಲ್ಪ ಉಂಡು. ಅಂಚದ ಹೆಚ್ಚಿನಕ್ಲೆಗ್ ಅವು ಹಿಂಗ ಆಪುನ್ ಇಜ್ಜಿ ಪಂಡ ಭಗವದ್ಗೀತಲ ಉಂಡತೆ ಅವು ನಮ್ ಪನ್ಪತೆ ಕ್ಲಾಸ್ ಇಡ್ಲ ಅವು ತತ್ವಜ್ಞಾನ
ಅದು ಸುಲಭ ಅರ್ಥ ಆಗುಜವು ಅಂಚದು ಐಕೋಸ್ಕರ ನಮ್ಮ ಡೈಲಿ ಕೇನೋಡು ಅದೇ ಯಾಪಲ ಶ್ರವಣ ಮನ್ಪೋಡು ಅಂತ ಪನ್ಪೇರು ಅಂಚಾಂಡ ಖಂಡಿತ ಅಯ ಶ್ರವಣಡ್ ಆಸಕ್ತಿ ಆಂಡ ಅಯ ಮೆಲಾನೆ ವಿಷಯನ ಕಲ್ಪೆ ಅಯ್ಯ ದೇವೇಡ ಭಕ್ತಿ ಬರ್ಪುಣ್ ಪಂಡ ಇದೆ ನಮ್ಮ ಏತ್ ಶ್ರದ್ಧಾ ಭಕ್ತಿ ಹಿಡ್ದು ಶ್ರವಣ ಮನ್ಪ ಆತಿ ಹಿಡ್ದು ನಮಕ್ ದಾದಾಪುನಿ ಭಾಗವತಂ ಭಗವದ್ಗೀತಕ್ಕೇನ ಫಾಯದೆ ಇಂಚಿನ ಪಂಡ ದೇವೇಡ ಭಕ್ತಿ ಬರ್ಪು ನಮಕ್ ನಿಜವಾಯಿನ ಭಕ್ತಿ ಬರ್ಪುಣ್ ಅವೇ ಐಕೋಸ್ಕರ ನಮ್ಮ ದಾದ ಅನ್ಪೋಡು ಕೇನೋಡು ಅದೇ ದೇವೇರ್ನ ವಿಚಾರ ನೇತ್ ಕೇನ್ವ ಆತಿ ಎಡ್ಡೆ ಅಂಚ ನಮ್ಮ ಕೊಡೆ ಮೂಜಿ ಬೊಕ್ಕ 4ನೇ ಶ್ಲೋಕದ ಬಗ್ಗೆ ನಮ್ಮ ಚರ್ಚೆ ಮಂತಿತ್ತ ಅಂಚದ 5 ಬೊಕ್ಕದ ಚರ್ಚೆ ನಮ್ಮ ಇನ್ನಿತ ಕ್ಲಾಸ್ ಡಿಸ್ಕಷನ್ ಮನ್ಪುಗವೆ ಅಂಚ ಮಸ್ತ್ ರಹಸ್ಯವಾಯಿನ ವಿಷಯನ ಇರ ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಪನೊಂದ್ ಪೋಪಿರಿ ಅನ್ನೋರ ಸಮರೈಸ್ ಮನ್ಪೆ ದಾದ ವಿಚಾರನ್ ಮತ ಪಂಡೆ ಇರತ್ತೆ ಇತ ನಮ್ಮ 4 ಶ್ಲೋಕ ತುಯ್ಯ ರಡ್ಡ್ ಕ್ಲಾಸ್ ಚರ್ಚೆ ಮಂತ ಅದೇ ಅಂಚ ಸ್ಟಾರ್ಟಿಂಗ್ ದಿಂಚ ಕಪಿಲ ಭಗವಂತ ದಾದ ಪಂಡೆ ದಾಯ ಪಂಡ ಪಣಿ ಕಲಿಯುಗಡ್ ದಾದ ಇಂಚಿನ ಉಂಡು ಪಂಡ ಮೆಮೊರಿ ಪವರ್ ಬಾರಿ ಕಮ್ಮಿ ಅದೇ ಏತ್ ಕೇಂಡಲ ಮರ ಜಾಸ್ತಿ ಏತ್ ಕೇಂಡಲ ಒಂಜಿ ವ್ಯಕ್ತಿ ದಾದ ಅನ್ಪೇರು ಏನ್ ಮರತ್ತು ಬಿಡ್ಪೇರು ಅದೇ ಕೆಲವರ ಅಂಚ ಪನ್ಪೇರು ಎಂಕ್ಲು ಗೊತ್ತುಂಡು ಎಂಕ್ಲು ಕಲ್ತ ಎಂಕ್ಲು ತೆರಿಯ ಅದೇ ಬೊಕ್ಕ ಕೇನ್ನಾಗ ಅಕ್ಲಿಗೆ ದಾಲ ಗೊತ್ತು ಪೂಜಿ ಅಂಚದ ನಮಗ್ ಕೂಡ ಕೇನೋಡಿಗೆ ಅಂಚದ ಕಪಿಲ ಭಗವಂತ ಬಾರಿ ಪೊರ್ಲೋಡು ಪುರ ಅರ್ನ ಅಮ್ಮ ಅದೇ ಕಪಿಲ ಭಗವಂತನ ಅಮ್ಮ ಏರು ದೇವಹೂತಿ ಅಂಚದ ಅರೆಗ್ ಬಾರಿ ಪೊರ್ಲೋಡು ಉತ್ತರ ಪನೊಂದು ಪೋಪಿರವೆ ಇನ್ನು ಮಾತೆರೆಗ್ಲ ಗೊತ್ತು ಓಡು ತುಲೆ ಈ ತಾಲ ನೆನಪುದಿಲ್ಲ ಈ ಭಾಗವತ ಅರ್ಥ ಎರೆಗೋಸ್ಕರ ಎಂ ಪನ್ಪುನೆ ಪಂಡ ಈ ಭಾಗವತ 3ನೇ ಸ್ಕಂದ ನಮಕ್ ಸೃಷ್ಟಿದ ವಿವರಣೆನು ತಿರಿಪಾದು ಕೊರ್ಪುಂಡು ಆಕ್ಚುಲಿ ಮಾತೆರೆಗ್ಲ ಗೊತ್ತುಬೋಡು ಭಾಗವತಂ ಶ್ರವಣ ಮನ್ಪ ನಮ್ಮ ಇತ್ತೆ 3ನೇ ಸ್ಕಂದ ಉಲ್ಲ ಅದೇ 3ನೇ ಸ್ಕಂದ 5ನೇ ಅಧ್ಯಾಯ ಇರ್ತು ಈಗ ದುಂಬುದ 4 ಅಧ್ಯಾಯ ವಿದುರ ಉದ್ದವರ್ನ ಸಂವಾದ ಬರ್ಪುಂಡು 4 ಅಧ್ಯಾಯ ಸುರುತ 4 ಅಧ್ಯಾಯ 5ನೇದು ಬೊಕ್ಕ 5ನೇಟ್ ವಿದುರಾಗಿ ಏರ್ ತಿಕ್ವರ್ ಪಂಡ ಹರಿದ್ವಾರಡು ಏರ್ ತಿಕ್ವರ್ ಪಂಡ ಮೈತ್ರೇಡ್ ತಿಕ್ವರ್ ಅಂಚದ ಆ ಮೈತ್ರೇಡ್ ಹೇಳಿದ ಪೂರ ವಿಚಾರನ ಅರ್ಕೆಂದು ತೆರೆಯೊಂದು ಬೇರೆ ಅಂಚದ ಈ ನಮ್ಮ ಈ ಚರ್ಚೆ ತೂವೊಂದುಲೈತೆ ಪೂರ ವಿದುರ ಮೈತ್ರೇಯರ್ನ ಸಂವಾದ ಐತ ಉಲೈಡ್ ಬರ್ಪುನ ಈ ದೇವಹೂತಿ ಕಪಿಲ ಅದೇ ಅಕಲ ಸಂವಾದ ಅಂಚದ ಐತ ಸೃಷ್ಟಿದ ಬಗ್ಗೆ ಕೇಂಡೇರು ಜಗತ್ತಿಂಚ ಸೃಷ್ಟಿ ಆಣ ಇಂತ ಪೂರ ಪಂಡೇರು ನೆಕದುಂಬದ ಅಧ್ಯಾಯ ಪೂರ ಅವನವತುಯ ಪಂಡ ಕಾರಣೋದಕ ಶಾಯಿ ವಿಷ್ಣು ಗರ್ಭೋದಕ ಶಾಯಿ ವಿಷ್ಣು ಕ್ಷೀರೋದಕ ಶಾಯಿ ವಿಷ್ಣು ಅದೇ ಮೊಕ್ಕ ಬ್ರಹ್ಮ ಇಂಚ ಪುಟ್ಟೇರು ಇಂಚ ತಪಸ್ಸೆ ಮಂತೇರು ಬ್ರಹ್ಮನ ಪ್ರಾರ್ಥನೆ 5 ವರ್ಷ ತಪಸ್ಸೆ ಮಂತೇರು ಆರ್ನ ಪ್ರಾರ್ಥನೆ ಅವೆನ್ ಮತ್ತೆ ನಮ್ಮ ತುಯ್ಯ ಬೊಕ್ಕ ಟೈಮದ ಬಗ್ಗೆ ತುಯ್ಯ ಅದೇ 11ನೇ ಅಧ್ಯಾಯ 3ನೇ ಸ್ಕಂದ ಅದೇ ಅನುರ್ದು ಕಾಲದ ಗಣನೆ ಫುಲ್ ಚಾಪ್ಟರ್ ಟೈಮದ ಬಾರಿ ಡೀಟೇಲ್ ವರ್ಣನೆ ಕೊರ್ಪುಂಡು ಅದೇ ಅವು ತ್ರಿಸ ಪಂಡ ನಮ್ಮ ಇತ್ತೆ ನಮ್ಮ ದುಂಬು ಇತ್ತೆ ಬರ್ಸಾತಿ ಅಂಚತ್ತುಲೆ ನಮ್ಮ ಇತ್ತೆ ದುಂಬು ಬೂರ್ನಗ ಇಲ್ಲದ ಕಂಡಿಡೆ ಸೂರ್ಯನ ಕಿರಣ ಪ್ರವೇಶ ಮನ್ಪುಂಡು ಆ ಪ್ರವೇಶ ಆನಾಗ ಐಟು ಧೂಳ್ದ ಪೊಡಿ ತೋಜು ನಮಕ್ ಅವು ಅಂಚನೆ ತೋಜು ಇತ್ತಲ ಐತೆ ಧೂಳ್ದ ಪೊಡಿ ಎತ್ತಲ ಉಂಡು ನಮ್ಮ ಇತ್ತೆ ಕೈತಲ ಉಂಡು ಧೂಳು ನಮ ಗೆತ್ತೊನ್ನಾಗ ಅಂಡ ಆ ಸೂರ್ಯನ ದುಂಬುಡು ನಮಕ್ ಧೂಳ್ದ ಪೊಡಿ ತೋಜು ಅದೇ ಆಲ್ಪರ್ದು ಕ್ಯಾಲ್ಕುಲೇಷನ್ ಪನ್ಪೇರು ಪಂಡ ಎತ್ತು ಗೆಹರ ಜ್ಞಾನ ಸೈನ್ಸ್ ಎತ್ತಿದ್ರು ಫೈಲ್ ಆದು ಪೋಂಡು ಅವೇ ಆತ್ ಗೆಹರ ಜ್ಞಾನ ಭಾಗವತಂ ಕೊರ್ಪುಂಡು ಪಂಡ ಆ ಒಂಜಿಂದತ್ತು ಮಸ್ತ್ ವಿಷಯ ಉಂಟು ಅದೇ ಸುಮಾರು ವಿಚಾರನ ಪನೊಂದು ಪೋಪೇರ್ ನೆಟ್ಟು ಭಾಗವತ ಅತ್ತು ರಹಸ್ಯವಾದ ವಿಷಯ ಭಾಗವತ ನಮಗ್ ತೆರಿಪಾವನು ಅಂಚದ ಬೊಕ್ಕ ದೇವೇರ್ನ ಲೋಕದ ವರ್ಣನೆ ಅದೇ 15ನೇ ಅಧ್ಯಾಯ ವೈಕುಂಠ ಇಂಚ ಅಂದು ಸುಮಾರು ಒಂಜಿನ ಪನ್ಪುನತ್ತು ಮಸ್ತ್ ವಿಚಾರ ಪಂಡ ಸೃಷ್ಟಿ ಇದೆ 16ನೇ ಅಧ್ಯಾಯ ತುಂಡ ಪಂಡ ಕುಮಾರೇರ ಅಂಚನೆ ಬಾಕಿ ದಕ್ಕಲ ಸೃಷ್ಟಿ ಅದೇ ಪಂಡ ಬ್ರಹ್ಮಾಜಿ ಸುರುಕು ಅಜ್ಞಾನ ಸೃಷ್ಟಿ ಮಂದೇರು ಅದೇ ಅಂಚಾಗ ಅಜ್ಞಾನ ಸೃಷ್ಟಿ ಮಂತಾರೆಗೆ ದಾಲ ಖುಷಿ ಆಪುಜಿ ದೃಷ್ಟ್ವಾ ಪಾಪಿಯಸಿ ಸೃಷ್ಟಿಮ್ದು ಪನ್ಪೇರು ಅಂಚದ ಪಂಡ ಮಾತೆರೆಗ್ಲ ದಾದ ಕೊರ್ಪುಂಡು ದುಃಖ ಕೊರ್ಪುಂಡು
ಅದೇ ಅಜ್ಞಾನ ಪನ್ಪುನ ಮಾತ್ರೆಗ್ಲ ದುಃಖ ಕೊರ್ಪುಂಡ ಐಕ್ ಬ್ರಹ್ಮಾಜಿ ದಾದ ಮನ್ಪೇರು ಒಂದು ಪೂರ ಚರ್ಚೆ ಮಾಡಪುಂಡು ದಾಯಪಂಡೆ ರಿಪೀಟ್ ದಾಯ ಮನ್ಪುರ ಉಂಡ ಎತ್ತು ಕೇಂಡಲ ಮರಪುನ್ನೆ ಜಾಸ್ತಿ ಬೊಕ್ಕ ಕೇನ ಗೊತ್ತೇ ಜೊತೆ ಮುಲ್ಪೇದ ಕ್ವಶನ್ ಕೇನಾಗ ಬೊಕ್ಕ ಆನ್ಸರ್ ಬರ್ಪುನ್ನೆ ಇಚ್ಚಿ ಅವೇ ಅಂಚಾಂಡಲ ಕೇಂಡಾಲ ನೆನಪೊರಿಯಾಡು ಒಂಜೊಂಜಿ ಅಧ್ಯಾಯಡು ಇಂಚಿಂಚಿನಾಲ ಒಂಚೂರು ಚೂರು ಅಲ್ಲತೆ ಅಂಜದು ಬೊಕ್ಕ ಜ್ಞಾನದ ಶಕ್ತಿ ಇರ್ದು ಭಗವನ್ ಬ್ರಹ್ಮಾಜಿ 4 ಕುಮಾರರೇನು ಸೃಷ್ಟಿ ಮಂತೇರು ಅದೇ ಅವೇ ಬ್ರಹ್ಮನ 4 ಜೋಕುಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಮೆಕ್ಲೊಂಜಿ ಸಂಪ್ರದಾಯನೇ ಉಂಟು ಅವೇ ಇತ್ತ ರಾಜಸ್ಥಾನಡು ಉಂಡು ಅಂಚದ ಕುಮಾರ ಸಂಪ್ರದಾಯ ಪಂಡದು ಅಂಚದ ಬ್ರಹ್ಮನ 4 ಜೋಕುಲು ಅವೇ ವಿದ್ಯೆರ್ದು ಕುಮಾರೇರೇನು ಸೃಷ್ಟಿ ಮಂತರು ಇದನ್ನು ಮತ್ತೆ ಏನಾಯ್ತು ಬೊಕ್ಕೇರೇರು ಸೃಷ್ಟಿ ಮಂದಿರು ರುದ್ರೇರೇನು ಅದೇ ಏಕಾದಶ 11 ಶಿವ ಅದೇ ಆರೇನು ಬೊಕ್ಕ 11 ರುದ್ರಾಣಿಯರೇ ಕೊರ್ದು ಮದಿಮೆ ಮಂತರು ಅದೇ ಆಡ ಪ್ರಜಾವೃದ್ಧಿ ಮನ್ಪೆರ ಪಂಡೇರು 6 ಇತ್ತನ ಭೂತ ಪ್ರೇತನ ಪೂರ ಸೃಷ್ಟಿ ಮಂತರು ಯಾವ ಬ್ರಹ್ಮಾಜಿ ಪಂಡೇರು ಯಾವ ನಿನ್ನ ಸೃಷ್ಟಿ ಉಂಟ ಪಣ್ಣ ಕೆಲಸವಂತ ಯಾವುದು ಅಂಜದು ಬೊಕ್ಕ ಬ್ರಹ್ಮಾಜಿ ಬೇತೆ ಅಕ್ಲೇನು ಮೆಕ್ಲೇನು ಲಾಸ್ಟ್ ಡಾರ್ ಸೃಷ್ಟಿ ಮಂತನೆ ಒಂಜಿ ಕಂಡನಿ ಬೊಡಿದಿ ಅತೆ ಏರವು ಮಾತ ಪಲ್ಲೆ ಚಾಟ್ ಬಾಕ್ಸ್ ಲಾಸ್ಟ್ ಪಂಡವು ಮೂಜಿನೇ ಸ್ಕಂದದ 20ನೇ ಅಧ್ಯಾಯಡ್ಲೆ ಉಂಟು ಪಂಡ 16ನೇ ಅಧ್ಯಾಯ ಎಂಚಿನ ಪಂಡೇರು ಅಹಿನ ಮೂಜಿನೇ ಸ್ಕಂದದ 20ನೇ ಅಧ್ಯಾಯ ಸಮರೈಸ್ ಮನ್ಪೇರು ಅದೇ ಏರವು ಅದೇ ಸ್ವಯಂಭೂಮನು ಬೊಕ್ಕ ಶತರೂಪ ಅವೇ ಮಾತೆರೆಗ್ಲ ಗೊತ್ತು ಬಡವೆ ಇತಲ್ಲ ನೆನಪುದಿಲ್ಲ ಅದೇ ಅಂಚದು ಬ್ರಹ್ಮಾಜಿ ಒಂಜಿ ಫಸ್ಟ್ ಸೃಷ್ಟಿ ಮಂತನ ಕಂಡನಿ ಬೊಡೆದಿ ಏರು ಪಂಡ ಸ್ವಯಂಭೂಮನು ಶತರೂಪ ಅಂಚದ ಮನುಷ್ಯ ಅಂದ್ರೆ ನಮಕ್ ಪುದರ್ ಬರ್ಪುನ ಹಿಡ್ದು ಅದೇ ಮನುಸ್ಮೃತಿನೇ ಉಂಡು ನಮ್ಮ ಕಲ್ಲ ಐತ ವಿಷಯ ನೇಕು ತುಂಬ ಮಾತ ಕೆಲವು ಶ್ಲೋಕ ಕಲ್ಲ ಲಾ ಬುಕ್ಕು ಮನುಸ್ಮೃತಿ ಪನ್ಪುನ ಅಣ್ಣ ಇನ್ನು ಇತ್ತೆದ ನೆಟ್ ದಾದ ಪಂತೇರು ಮಸ್ತ್ ದಾದ ಮತ್ತೆ ಪನ್ಪೇರು ಅದೇ ಆತು ಒಂಜಿ ಶ್ರೇಷ್ಠವಾಯಿನ ಧರ್ಮ ಗ್ರಂಥನ ಅಂಚದ ಆ ಸ್ವಯಂಭೂಮನು ಶತರೂಪವು 5 ಜನ ಜೋಕ್ಲಾಪೇರು ಐಟ್ ಮೂಜಿ ಪೊಂಜೋಕ್ಲು ದೇವಹೂತಿ ಆಕೂತಿ ಪ್ರಸೂತಿ ಬೊಕ್ಕ ರಡ್ ಆಂಜೋಕ್ಲು ಪ್ರಿಯವ್ರತ ಉತ್ತಾನ ಪಾದ ಮೇಕ್ಲ ಪೂರ ವಂಶದ ಕತೆ ಬರ್ಪುಂಡು 5ನೇ ಸ್ಕಂದ ಮುಟ ಬರ್ಪುಂಡು ನಮ್ಮ ತೂಪ ಅವೇ 5ನೇ ಸ್ಕಂದ ಮುಟ ನಮ್ಮ ಈ ವಿಚಾರ ತೂಪ ಬಾರಿ ಡೀಟೇಲ್ ವರ್ಣನೆ ಉಂಡು ನೆತ್ತ ವಿಷಯವಾದ ನಮ್ಮ ತೂಪ ಇತ್ತೆ ನಮ್ಮ ಕಲ್ಪನೆ ಮೂಜಿನ ಸ್ಕಂದಡ್ ಕಲ್ಪನೆ ಆರ್ನ ಫಸ್ಟ್ ಮಗಳು ದೇವಹೂತಿ ಆರೇನ ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊರ್ದು ಮದಿಮೆ ಅನ್ಪೇರು ಅದೇ ಅಂಚದ ಅಕ್ಕಲ್ನ ಗೃಹಸ್ಥ ಜೀವನದ ಬಗ್ಗೆ ನಮ್ಮ 4 ಅಧ್ಯಾಯ ಕಲ್ಪ 21 22 23 24 ಅದೇ ಅಕ್ಲ ಇಂಚ ಮದಿಮೆಯರು ಅದೇ ಬೊಕ್ಕ ಇಂಚ ತಪಸ್ಸೆ ಮಂತೇರು ದೇವರೇನ್ ಪ್ರಾಪ್ತಿ ಮಂತೇರು ಬೊಕ್ಕ ಇಂಚ ಜೋಕ್ಲಾಂಡು ಅರೆಗೆ ಇಂಚ ಸುಖ ಭೋಗನ್ ಪುರ ಕೊರ್ಪೇರು ಅದೇ ಏರು ಕರ್ದಮ ಅಂಚದ ಬೊಕ್ಕ ಒರ್ಮ ಪುಂಜೋಕ್ಲಾಪೇರು ಪುಂಜೋಕ್ಲೇನ್ ಮದಿಮೆ ಅಂತ ಕೊರ್ಪೇರು ಅದೇ ಋಷಿನಕ್ಲೆಗು ಬೊಕ್ಕ 10ನೇ ದಾರಾದ ಭಗವಂತನೇ ಬರ್ಪೇರು ಕಪಿಲ ಅದೇ ಈ ಕಪಿಲ ಭಗವಂತನೇ ಇತ್ತೆ ಈ 25ನೇ ಅಧ್ಯಾಯದ ಬತ್ತನ ನೆಕ್ಸ್ಟ್ 33 ಅಧ್ಯಾಯ ಅದೇ ಈ ಮೂಜಿನ ಸ್ಕಂದಡು 33 ಅಧ್ಯಾಯ ಉಂಟು ಮಸ್ತ್ ಡೀಟೇಲ್ ಆಯ್ನ ಜ್ಞಾನ ತತ್ವ ಅದೇ ಹೆಚ್ಚಿನಾಗ್ಲಿಗೆ ಒಂಥರ ಬೋರಿಂಗ್ ಅವು ಅದೇ ಅದಕ್ಕೋಸ್ಕರ ಚೂರು ಪನ್ಪುನೆ ಅದೇ 4 ಅಕ್ಷರ ಅಲ್ಲ ನಮ್ಮ ಕಲ್ಪೋಡು ಅದು ಕೆಲವರಿಗೆ ಅಂಚಾಪುಣು ಸ್ಟೋರಿ ಬೋರ್ಡ್ ಅವು ಬೋರ್ಡು ಅವೇ ಅನಂದು ನಮ್ಮ ಕಲ್ತಂಡ ಈತಲ್ಲ ಇದಕ್ಕೋಸ್ಕರ ಡೇಟ್ ಸ್ಟೋರಿ ಎಲ್ಲ ಪನ್ಪುನೆ ಸ್ಟೋರಿ ಫಾರ್ಮ್ ಮಾಡೋದೆ ಅಂಚದು ಅಣ್ಣ ಮುಲ್ಪ ಮಸ್ತ್ ರಹಸ್ಯವಾಯಿನ ಗೆಹರವಾಯಿನ ಜ್ಞಾನ ಉಂಟು ಅವೇ ಏಕೆನಕ್ಕೆ ಸಾಂಖ್ಯಶಾಸ್ತ್ರ ಅಂದೆ ಪುದರ್ ಇರು ಸಾಂಖ್ಯಶಾಸ್ತ್ರ ಕಲ್ಪೆರು ಅಕ್ಲ ಜೀವನ ಎಂಚಿನ ಉಂಡು ಅವು ಸಾರ್ಥಕ ಆಪುಣಿಗೆ ತುಲೆ ಯಾನತ್ ಪನ್ಪುನೆ 2ನೇ ಸ್ಕಂದ ಭಾಗವತನೇ ಪನ್ಪುಂಡು ತುಲೆ ಮುಲ್ಪ ತೋಜವೆ ಕನ್ನಡ ಟಪ್ಪ ಓಪನ್ ಮನ್ಪೇರ ಅಪ್ಪುಜಿ ಅಂಡ ಇದು ಇಂಗ್ಲೀಷ್ ಮುಲ್ಪ ಇಂಟರ್ನೆಟ್ ಇತ್ತನೆಟ್ ಫಟ ಓಪನ್ ಮಂತ್ ತೋಜಾರ ಅಪ್ಪುಂಡು ಅಂಚದು ಇರು ಈ ಆತ್ಮತತ್ವನ ತಿರಿಯೋನ್ ಪೇರಿಗೆ ಈತು ಪೊರ್ಲು ಪನ್ಪೇರು ತುಲೆ ಭಾಗವತ ಮಾಡು ಬಾರಿ ಪೊರ್ಲು ವರ್ಣನೆ ಮನ್ಪುಂಡು ಒಂಜಿ ಸೆಕೆಂಡ್
ಮುಲ್ಪ ಬರ್ಪುಂಡು ಸಾಂಖ್ಯ ತುಲೆ ದಾಯಪಂಡ ಭಗವದ್ಗೀತೆಲ ಅಂಚೆನೆ ಫಸ್ಟ್ ಅಧ್ಯಾಯ ಸಾಂಖ್ಯ ಯೋಗ ಅಂತ ಅದೇ ಪಂಡ ಸಾಂಖ್ಯಡ್ ಮೈನ್ ಅದು ಪನ್ಪೇರು ಜಡ ಬೊಕ್ಕ ಚೇತನದ ಡಿಫ್ರೆನ್ಸ್ ದಾದ ಮ್ಯಾಟರ್ ಅಂಡ್ ಸ್ಪಿರಿಟ್ ಐತ ಡಿಫ್ರೆನ್ಸ್ ಎಂಚಿನ ನಮ್ಮ ಕಲ್ಪೊಳಿಗೆ ಕೆಲವೊಂದು ಮುಲ್ಪ ಸ್ಪಷ್ಟವಾದ ಬರೋದು ಅದೇ ಹೆಚ್ಚಿನಕ್ಲು ಅವೇ ಅಕ್ಲೇನು ಮೆಕ್ಲೇನು ನಂಬುದು ಅದೇ ಇಡೀ ಜೀವನ ಎಂಚ ಹಾಲ್ ಮನ್ಪೇರು ಸುಖದೇವ ಗೋಸ್ವಾಮಿ 2ನೇ ಸ್ಕಂದಡ್ ಭಾರಿ ಪುರ್ಲುಡ್ ಪನ್ಪೇರು ಅದೇ ಇರು ಆತ್ಮ ತತ್ವದ ಬಗ್ಗೆ ಚರ್ಚೆ ಮನ್ಪುಜಾರು ಅದೇ ಅಕ್ಲು ಜೀವನದ ಪಂಡ ಸಮಸ್ಯೆದ ಬಗ್ಗೆನೇ ತಿರಿಯುಂಜರಿಗೆ ಲೈಫ್ದ ಪ್ರಾಬ್ಲಮ್ ಎನ್ಕ್ವೈರಿ ಮನ್ಪುಜರಿಗೆ ಪ್ರಾಬ್ಲಮ್ ಅದೇ ಜೀವನದ ಪ್ರಾಬ್ಲಮ್ ಎಂಚಿನೆ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯಾಪುನತೆ ಏತು ದುಃಖನ ಕೊರ್ಪುನು ಈ ದುಃಖದ ಜೀವನ ಏರೆಗ್ ಬೋರ್ಡ್ ಪಲ್ಲೆಗೆ ಅಂಚದ ಅಕ್ಲಿ ಈ ದುಃಖಡೇ ಬೂರುವೇರು ಒಕ್ಕ ಲಾಸ್ಟಿಗೆ ಒದ್ದಾಡುವೇರು ಭಾರಿ ಹಂಗ ಉಂಡು ಭೌತಿಕ ಸಂಸಾರ ಬಣ್ಣ ನೆಟ್ಟು ಬೂರ್ನ ಮಿತ್ತು ಬರ್ಪುನ ಭಾರಿ ಕಷ್ಟ ಅಂಚ ನಮ್ಮ ಸರಿಯಾದ ಸಂಪ್ರದಾಯದ ಬತ್ತ ವಿದ್ಯೆ ಕಲ್ತ ನಮ್ಮ ಬಚಾವಯ ಬೊಕ ಪೂರ ಪಿದೈದಕ್ಲ ನಮ್ಮನ್ ಪೂರ ಮುರ್ಕಾವನಕ್ಲಿ ಒಯ್ಪುನಕ್ಲಿ ತೀರ್ತಿ ಅವೇ ಅಂಚದ ಮುಲ್ಪ ಸುಖದೇವ್ ಗೋಸ್ವಾಮಿ ಬಾರಿ ಪೊರ್ಲು ಪನ್ಪೇರು ನೆಕ್ ದುಂಬುದ ಶ್ಲೋಕಲ ಬಾರಿ ಎಡ್ಡೆ ಉಂಡು ನಮಕ್ ಜೀವನಡ್ ಉದ್ಧಾರ ಆವಡು ಏರೆಗುಂಡಿಗೆ ತುಲೆ ಏರೆಗೆ ಜೀವನಡ್ ಉದ್ಧಾರ ಆವಡು ಬಾರಿ ಪೊರ್ಲು ಪನ್ಪೇರು ಜೀವನಡ್ ಏರೆಗೆ ಅಕ್ಲನ ಜೀವನನ ಸಾರ್ಥಕ ಮನ್ಪೋಡು ಪಂಡ ನೆಕ್ ದುಂಬುದ ಅಧ್ಯಾಯಡ್ ಪಂಡ ನೆಕ್ ದುಂಬುದ ಅಧ್ಯಾಯ ಇತ್ತು 14ನೇ ಅಧ್ಯಾಯ 1ನೇ ಸ್ಕಂದದ ಐತೆ 24ನೇ ಶ್ಲೋಕಡ್ ಎಡ್ಡೆ ಒಂಜಿ ಕ್ವಶನ್ ಕೇನ್ಬೇರು ಏರು ಪರೀಕ್ಷಿತ ಮಹಾರಾಜರು ಏರು ಪಂಡ ಅರ್ಜುನನ ಪುಳ್ಳಿ ಅರ್ಜುನನ ಮಗೆ ಅಭಿಮನ್ಯುನ ಮಗೆ ಪರೀಕ್ಷಿತ ಅದೇ ಅರೆಗೆ ತಕ್ಷಕ ಪನ್ಪುನ ಉಚ್ಚು ತುಚ್ಚಿದ ಅರ ಸೈಪೇರು ಎಲ್ದಿನ ಅರೆಗೆ ಒಂಜಿ ಶಾಪ ತಿಕ್ಕೊಂಡು ಅಂಚದ ಅಂಚ ಅರೆಗೆ ಶಾಪ ತಿಕ್ಕದ ನಗಾರನ ಜೀವನ ಸಾರ್ಥಕ ಮನ್ಪೇರೆ ಅಂದಾರು ಸುಖದೇವ್ ಗೋಸ್ವಾಮಿ ನಾಡೆ ಪೋಪೇರು ಅಂಚದ ಅಲ್ಪ ಮಾತ ಬ್ರಾಹ್ಮಣೇರು ಮತ ಸೇರಿದೇರು ಮತ ಪಂಡ ಐಕ್ಯ ಪನ್ಪುನೆ ಶರಣರನ್ನು ಮರಣದಲ್ಲಿ ಕಾಣಿ ಎಂದು ಇರು ಶರಣಾದ ಉಪ್ಪಿರ ಅಕ್ಲೇನು ಮರಣ ಅಡ್ತುವಡಿ ಗೊತ್ತಾಪುಂಡು ದಾಯಪಣ ಭೀಷ್ಮಾಚಾರ್ಯನ ಕಥೆ ಎಲ್ಲ ಪೊಂಜಿನ ಸ್ಕಂದದ ಅವ್ರ ಮನೆ ಅಧ್ಯಾಯಡು ಅದೇ ಆರು ದೇಹತ್ಯಾಗ ಮನ್ಪುರ್ ಪನ್ಪುನ ವಿಷಯ ಕೇಂದು ಇಡೀ ಬ್ರಹ್ಮಾಂಡದ ಋಷಿನಕ್ಲು ಪೂರ ವೈದ್ಯರು ಪೂರ ಲಿಸ್ಟ್ ಉಂಡು ಅವ್ರ ಮನೆ ಅಧ್ಯಾಯ 1ನೇ ಸ್ಕಂದಡ್ ಏರೇರು ಬರ್ಪೇರು ಬ್ರಹ್ಮರ್ಷಿ ರಾಜರ್ಷಿ ದೇವರ್ಷಿ ಅದೇ ಪೂರ ಬರ್ಪೇರು ಅಡೆ ಅರೆನ್ ತಿಕ್ಕೇರೆ ಅಂಚದ ಆಯ್ತು ಮಹಾತ್ಮೇರು ಅಂಚನ್ ಮೇರ್ಲ ಅಂಚೆ ನಾಡೆ ಮಾತಾ ಋಷಿನಕ್ಲ ಸೇರಿದಾರೆ ಅದೇ ಪರೀಕ್ಷಿತ ಅಂಚಿನ ರಾಜ ಅದೇ ಆತ ಶ್ರೇಷ್ಠವಾದ ರಾಜ ಅಂಚದ ಆ ಋಷಿನಕ್ಲ ಬ್ರಾಹ್ಮಣೇರ್ನ ಕೈತಳ್ದು ಯಾರೋ ಒಂಜಿ ಕ್ವಶನ್ ಕೇನ್ಬೇರು ರಡ್ಡು ಮೈನ್ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಕ್ವಶನ್ ಒಂಜಿ ಮನುಷ್ಯ ಜೀವನ ಪರ್ಯಂತ ದಾದ ಮನ್ಪೋಡು ತುಲೆ ನಮಕ್ ಮಾತಾರೇಗ್ಲ ಅದೇ ಭಾಗವತ ಪಂಡ ಒಲ್ಪದ ಪಿದೈದ ಸುದ್ದಿ ಪಾತೆರ ಒಂದು ಉಪ್ಪುನೆತ್ತು ಅವು ನಮ್ಮ ಜೀವನದ ಬಗ್ಗೆ ಪನ್ಪುನೆ ಪಂಡ ತೋಜದೆ ಪನ್ಪೇವೆ ಮಾತೆರೇಗ್ಲತೆ ತೋಜದ ಪಂಡವಂತೆ ಕೆಲವು ಭಕ್ತರು ಉಳ್ಳೇರು ಬರೀ ಸೀರಿಯಸ್ ಉಳ್ಳೇರು ಪಾಪ ಎಡ್ಡೆಡ್ ಕಲ್ಪೇರು ಖುಷಿ ಆಪಣ ಅಂಚಿನಕ್ಲು ಕಲ್ಪನೆ ಆಗುತ್ತೆ ಎಡ್ಡೆಡ್ ಪಂಡದ ಕೊರ್ಕ ಅದೇ ಅಂಚನ ಖುಷಿ ಆಪಣ ಎಡ್ಡೆಡ್ ಕಲ್ಪೇರು ನೋಟ್ ಮನ್ಪೇರು ವಿಷಯ ಮತ್ತ ಖುಷಿ ಆಪಣ ಅದೇ ಹೆಚ್ಚಿನ ಭಕ್ತರು ಉಳ್ಳೇರು ಯಂಗ್ಸ್ಟರ್ ನಕ್ಲು ಉಳ್ಳೇರು ಬಾರಿ ಖುಷಿ ಆಪಣ ಅದೇ ಅಕ್ಲೆ ಕಲ್ಪೋಡೊಂದು ಉದ್ಧಾರ ಆವಡೊಂದು ದಾಯಪಣ್ಣಕ್ಲೆ ಗೊತ್ತಾಗ್ತು ಅದೇ ಈ ಭೌತಿಕ ನೆಟ್ಟು ಬೋರ್ದು ಏತ್ತು ಬೇನೆ ಅದೇ ಇದನ್ನು ಸಹಿಸೋನಡ ಅಪ್ಪನು ಅದೇ ನಾನು ಒಂಜಿ ಹೋವೇನಕ್ಲ ಜನ್ಮ ಒಂಜಿ ಬರ್ಚಿಂದು ಫೈನಲ್ ಅಂತೂ ಹುಡ್ಕಂದು ಅಕ್ಲೆ ಡಿಸೈಡ್ ಬಂದರೆ ಎಡ್ಡೆ ವಿಷಯ ಅಂಚದ ಐಟ ಆರು ಪ್ರಶ್ನೆಗೆ ಏನ್ ಬೇರ್ತುಲೆ ಪ್ರೊಪದ ಬಾರಿ ಪೊಲ್ಲುಡ್ ಭಾವಾರ್ಥದ ಎಕ್ಸ್ಪ್ಲೇನ್ ಮನ್ಪೇರು ಓ ಟ್ರಸ್ಟ್ ವರ್ತಿ ಬ್ರಾಹ್ಮಣಾಸ್ ಅದೇ ಈ ಬ್ರಾಹ್ಮಣರು ಯಾಪಲ ನಂಬಿಕೆಗೆ ಅರ್ಹ ಆಯ್ನಕ್ಲಿಗೆ ಅದೇ ಅಕ್ಲೇನು ಹೂವೆ ಪಣ ನಿಜವಾದ ಬ್ರಾಹ್ಮಣನ ಗುಣ ಉಂಡು ಅಂಚೆನೆ ಇತ್ತು ಭಗವದ್ಗೀತಾ ಪನ್ಪುಂಡು ಒರ್ಮ ಕ್ವಾಲಿಟಿ ಮಹಾಭಾರತ 16 ಕ್ವಾಲಿಟಿ ಪನ್ಪುಂಡು ಅಂಚದು ಬೇತೆ ಶಾಸ್ತ್ರದ ಬ್ರಾಹ್ಮಣರ್ನ ಗುಣ ಲಕ್ಷಣ ಪಂತಾರೆ ಅಂಚದ ಮುಲ್ಪ ಪನೊಂದುಲೇರು ಓ ಟ್ರಸ್ಟ್ ವರ್ತಿ ಬ್ರಾಹ್ಮಣಾಸ್ ಓ ನಂಬಿಕೆಗೆ ಅರ್ಹನಾಯನ ಬ್ರಾಹ್ಮಣರೇ ಐ ನೌ ಆಸ್ಕ್ ಯು ಅಬೌಟ್ ಮೈ ಇಮಿಡಿಯೇಟ್ ಡ್ಯೂಟಿ ಯಾನಿ ಇತ್ತ ನಿಕಲ್ಡ ಎನ್ನ ಇತ್ತದ ಕರ್ತವ್ಯದ ಬಗ್ಗೆ ಕೇನೊಂದುಲ್ಲೆ ಅಂಚದ ಇಂಕ್ ಪನೋಡು ಸರಿಯಾದ Please, after proper deliberation, tell me of the unalloyed duty everyone in all circumstances and especially of those who are just about to die. Okay, very good question can be. ಇನ್ಕಿತ್ತು ನಮಗೆ ಮಾತಾರೇಗ್ಲ ದುಲೆ ಇಂದು ಏರು ನಮ್ಮ ಬದುಕುದುಲ್ಲ ಅಕ್ಲೇಗ್ಲ
ಬೊಕೆ ಏರು ಸೈಯರ ಕೈತಲ ಆತೇರು ಅದೇ ದಾದ ಕ್ವಶನ್ಗೆ ಏನ್ ಬೇರು ಪ್ರಭುಪಾದ ಬಾರಿ ಪೊರ್ಲು ಮುಲ್ಪ ಭಾವಾರ್ಥಡ್ ಈ ಪಾಯಿಂಟ್ ಔಟ್ ಮನ್ಪೇರು ತುಲೆ ರಡ್ಡು ಕ್ವಶನ್ಗೆ ಏನ್ ಬೇರಿಗೆ ಪ್ರಭುಪಾದ ಪನ್ಪೇರು ತುಲೆ ಮತ್ತೆಲ್ಲ ಧ್ಯಾನ್ ಕೊರ್ದು ವಿಷಯನ ಅರ್ಥ ಬಂತು ನೋಡವೆ ಪ್ರಭುಪಾದ ಭಾವಾರ್ಥ ಎಡ್ಡೆಡ್ ಎಕ್ಸ್ಪ್ಲೇನ್ ಮನ್ಪೇರಿ ಕ್ವಶನ್ ಮುಲ್ಪ ಬುಡ್ಪಾದ ಪನ್ಪೇರು ನಮಕ್ ಇನ್ ದಿಸ್ ವರ್ಸ್ ದ ಕಿಂಗ್ ಹ್ಯಾಸ್ ಪ್ಲೇಸ್ 2 ಕ್ವಶನ್ ಬಿಫೋರ್ ದ ಲರ್ನ್ ಸೇಜಸ್ ಅದೇ ಆ ಬ್ರಾಹ್ಮಣರ್ನ ಋಷಿ ನಕ್ಲ ಇಡುಟ್ಟು ರಡ್ಡು ಪ್ರಶ್ನೆ ಪಾಡೊಂದುಲ್ಲೇರು ಇರು ಪರೀಕ್ಷಿತ ಮಹಾರಾಜರು. ದ ಫಸ್ಟ್ ಕ್ವಶನ್ ಈಸ್ ವಾಟ್ ಈಸ್ ದ ಡ್ಯೂಟಿ ಆಫ್ ಎವ್ರಿ ಒನ್ ಇನ್ ಆಲ್ ಸರ್ಕಮ್ಸ್ಟೆನ್ಸಸ್ ಅಂಜದ್ ಒಂಜಿನ ಪ್ರಶ್ನೆ ಪಂಡ ದಾದ ಪಂಡ ಈ ಮನುಷ್ಯನ ಒಂಜಿ ಮನುಷ್ಯಗೆ ಜೀವನ ಪರ್ಯಂತ ದಾದ ಮನ್ಪುಡು ಒಂದು ಮನುಷ್ಯ ಅದು ಪುಟ್ಟನೇದು ಬೊಕ್ಕ ನಮ್ಮ ಜೀವನ ಪರ್ಯಂತ ದಾದ ಮನ್ಪೋಡು ಐತ ಬಗ್ಗೆ ಇನ್ನೊಂದು ಅದೇ ಮೈನ್ ಇಂಪಾರ್ಟೆಂಟ್ ಅದೇ ನಮ್ಮ ಮನುಷ್ಯ ಅದು ಬೈದ ಅಂಡ್ ನಮಕಿತ ಗೊತ್ತು ಜಾಪಸ್ ಐಪ ಅಂದು ಪರೀಕ್ಷಿತ್ ಮಹಾರಾಜರೇ ಗೊತ್ತಿತ್ತು ನಾರ್ನ ಜೀವನ 7 ನಿಮಿಷ ಅಲ್ಲೋಂಡು ಪ್ರಪದ ಒಂದು ಲೆಕ್ಚರ್ ಪನ್ಪರು ನಮ್ಮಕ್ ಗ್ಯಾರಂಟಿ ಇಜ್ಜಿ ನಮ್ಮ 7 ಸೆಕೆಂಡ್ ಉಪ್ಪ ಅಂದ್ ಹಾ ಅಂಜದ್ ಒಂದು ಮನುಷ್ಯನೇ ಜೀವನ ಪರ್ಯಂತ ದಾದ ಮನ್ಪೋಡು ಅದೇ ವಾಟ್ ಈಸ್ ಡ್ಯೂಟಿ ಅನ್ನ ಕರ್ತವ್ಯ ಇಂಚಿನ ಅದೇ ಪೂರ ಸ್ಥಿತಿ ಇಟ್ಲ ಅಂಡ್ ದ ಸೆಕೆಂಡ್ ಕ್ವಶನ್ is what is the specific duty of one who is to die very shortly ಅದೇ ಒರೆ ಬೇಗ ಸಯ್ಯರೊಳ್ಳೆ ಅದೇ ಪಂಡ ಏರೆಗ ಸಾವು ಕೈತಡೆ ಬೈದನು ಅಂಚಿನಕಲ್ ದಾದ ಮನ್ಪೋಡು ಒಂಜಿ ಮನುಷ್ಯ ಜೀವನ ಪರ್ಯಂತ ದಾದ ಮನ್ಪೋಡು ಬೊಕ್ಕ ಏರೆಗ ಸಾವು ಕೈತಡೆ ಬೈದನ್ ಆಯ ದಾದ ಮನ್ಪೋಡು ಅದೇ ಭಾರಿ ಎಡ್ಡೆ ಕ್ವಶನ್ ತುಲೆ ಈ ಕ್ವಶನ್ ಕೇನುಂಡತೆ ಸುಖದೇವ್ ಗೋಸ್ವಾಮಿ ಅಡ್ನೆಸ್ ಕಂದಡ್ ಪನ್ಪರಾರಿಗೆ ಎತ್ತು ಎಡ್ಡೆ ಆಪನ್ ಪಂಡ ಭಾರಿ ಖುಷಿ ಆಪ್ನಾರ ವಾ ಪರೀಕ್ಷಿತ ಎತ್ತು ಪೊರ್ಲುಟ್ ಪನ್ಪರ್ತುಲೆ ಶ್ರೀ ಸುಖ ಉವಾಚ ವರ್ಯಾನೇಶತೆ ಪ್ರಶ್ನ ಕೃತೋ ಲೋಕಹಿತಂ ನೃಪ ಆತ್ಮವತ್ ಸಮ್ಮತ ಪುಂಸಾಂ ಶ್ರೋತವ್ಯಾದಿಷು ಯಾ ಪರಃ. ವಾ ಪರೀಕ್ಷಿತ ವಾ ವರ್ಯಾನೇಶತೆ ಪ್ರಶ್ನ ಏತ್ ಎಡ್ಡೆ ಪ್ರಶ್ನೆ ಕೇನತೆ ಅಂಚದ ಒಂಜಿ ಎಡ್ಡೆ ಶಿಷ್ಯನ ಎಡ್ಡೆ ಪ್ರಶ್ನೆ ಕೇನರ ಸಾಧ್ಯಗೆ ಒಂಜಿ ಎಡ್ಡೆ ಗುರು ಎಡ್ಡೆಡು ಉತ್ತರ ಕೊರ್ರೆ ಸಾಧ್ಯ ಅಂಚ ನಮಗ್ ಪೂರ ಬೆಸ್ಟ್ ತೆಗೆದನತೆ ಭಗವದ್ಗೀತಾ ಆಡು ಭಾಗವತ ಮಾಡು ಬೆಸ್ಟ್ ಅದೇ ವಾ ಪರೀಕ್ಷಿತ ಅಂಚದು ಭಾರಿ ಎಡ್ಡೆ ಕ್ವಶನ್ ಕೆ ನಮ್ದು ನಿಕ್ ಮಾತ್ರ ಅತ್ತು ಇಡೀ ಸಮಸ್ತ ಜನಕ್ಲೆಗ್ಲ ಎಡ್ಡೆ ಮನ್ಪುನ ಕ್ವಶನ್ ಅಂದ್ರು ಅದೇ ತುಲೆ ಇಂಚ ಉಲ್ಲರ್ ಶಿಷ್ಯ ಏತೆಡ್ಡೆ ಕ್ವಶನ್ ಕೇಂದ್ರ ಅದೇ ಅಂಚದ ನು ಮಾತಿರ್ಲ ಉಪ್ಪುನಂಚಿನ ದಿವ್ಯವಾದಿನಕ್ಲು ಉಪ್ಪುನಂಚಿನ ಪ್ರಶ್ನೆ ಕೇಂದ್ರ ಅಂಚದು ಸುಮಾರು ಪನ್ಪೇರು ಪಂಡ ಏರು ಭೌತಿಕವಾದ ಕುರುಡೇರಾದುಲ್ಲೇರಿಗೆ ಅದೇ ಭೌತಿಕಡು ಪಂಡ ಅಧ್ಯಾತ್ಮವಾದ ಕುರುಡೇರಾದುಲ್ಲೇರು ಅಂಚದ ಅಕ್ಲು ಪಂಡ ಅಕ್ಲೆಗ್ ಮುಲ್ಪ ಕಲ್ಪರೆ ಮಸ್ತ್ ಉಂಡು ಅದೇ ಶ್ರೋತವ್ಯಾಧಿನಿ ರಾಜೇಂದ್ರ ನೃಣಾಂ ಸಂತಿ ಸಹಸ್ರತ ಅಪಶ್ಯತ್ ಆತ್ಮತತ್ವಂ ಗೃಹೇಶು ಗೃಹಮೇದಿನಾಂ. Those person who are materially engrossed ಅದೇ ಭೌತಿಕಡೆ ಬುಡ್ದೇರು ಪಣ ಅಧ್ಯಾತ್ಮಡ್ ಕುರುಡಾದುಲ್ಲೇರು ಅಕ್ಲೆಗ್ ಕಲ್ಪರೆ ಸುಮಾರು ವಿಷಯ ಉಂಡಿಗೆ ಮುಲ್ಪ ಗೃಹೇಶು ಗೃಹಮೇದಿನ ಅದೇ ಪಣ ಗೃಹ ತುಲೆ ಗೃಹಸ್ಥ ಗೃಹಮೇದಿ ರಡ್ಡು ಶಬ್ದ ಉಂಡು ಗೃಹಸ್ಥ ಪಂಡ ಏರು ಫ್ಯಾಮಿಲಿ ಲೈಫ್ ಉಡೆ ಉಪ್ಪೇರು ಪಂಡ ಬೊಡೆದಿ ಉಪ್ಪೇರು ಜೋಕ್ಲು ಉಪ್ಪೇರು ಪೂರ ಉಪ್ಪೇರು ಅಂಡ್ ಅಕ್ಲ ಮಾತಿರಲ್ಲ ಜೀವನದ ಗುರಿ ಇಂಚಿನ ಪಂಡ ದೇವರೇನು ಪ್ರಾಪ್ತಿ ಮನ್ಪುಡ ಅಂಬರೀಷ್ ಮಹಾರಾಜರ್ಲ ಕತೆ ಅಂಬರೀಷ್ ಮಹಾರಾಜರ ಎಡ್ಡೆ ಎಕ್ಸಾಂಪಲ್ ಅರೆ ಇಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಗೃಹಸ್ಥಾನ್ ಬೊಕ್ಕ ಗೃಹ ಮೇದಿ ಪಂಡ ಇರು ಫ್ಯಾಮಿಲಿ ಉಪ್ಪೇರು ಒಟ್ರಾಸಿ ಮಜಾ ಮನ್ಪೋಡು ಜೀವನದಾಲ ಎಡ್ಡೆ ಕೆಲಸ ಮನ್ಪಾರು ಒಟ್ರಾಸಿ ಮಜಾ ಅಂತ ಜೀವನ ಹಾಲ್ ಮನ್ಪೋಡು ಅವೇ ವಿಷಯ ಬೂರ್ನಕ್ ಗೃಹ ಮೇದಿ ಅಂತ ಪನ್ಪಾರು ಅಂಚದ ಎತ್ತು ಒಂಜೊಂಜ ವಿಷಯ ಪನ್ನೊಂದು ಪೋಪೇರು ಈ ಶ್ಲೋಕ ಹಡ್ತುಲೆ ಅಂಚದ ಅಕ್ಲ ಇಂಚ ಅಕ್ಲ ಟೈಮನ ಹಾಲ್ ಮನ್ಪೇರು ಅಂತ ಪನ್ಪೇರು ನಿದ್ರಯ ಹ್ರಿಯತೆ ನಕ್ತಂ ವ್ಯವಾ ಏನ ಚ ವಾವಯ ದಿವಾಚ ಹರ್ತ ರಾಜನ್ ಕುಟುಂಬ ಭರಣೇನ ವಾ. The lifetime of such an envious householder is passed at night either in sleeping or in sex indulgence. ಅದೇ ಅಂಚದ ಇಂಚಿನ ಎನ್ವಿಯಸ್ ಅದೇ ದ್ವೇಷ ಮನ್ಪುನ ಬುದ್ಧಿ ಇತ್ತು ನಕ್ಲಿಗೆ
ಅಂಚದ ಅಕ್ಲು ರಾತ್ರಿ ನಿದ್ರೆ ಇಡ್ಲ ಇಜಿನ ಪಂಡ ಒಂದು ಪಗೇಲ್ಡ್ ಮುಳ್ಬರಡ್ಲ ಪನ್ಪೇರು ಅಂಚದ ದಿನಟ್ ಅಕ್ಲು ಕಾಸು ಕಮಾವನ ಇಟ್ಲ ಬೊಕ್ಕ ಕುಟುಂಬ ಸಾಂಕುನ ಇಟ್ಲ ಪಗೇಲ್ಡ್ ಟೈಮ್ ಹಾಲ್ ಮನ್ಪೇರಿಗೆ ರಾತ್ರಿ ನಿದ್ರೆ ಇಡ್ಲ ಕಾಮ ಸೆಕ್ಸ್ಡ್ ಅಕ್ಲೆ ಜೀವನ ಹಾಲ್ ಮನ್ಪೇರಿಗೆ ಪಂಡ ಅವೇ ಬೇತೆ ಅಕ್ಲನ ದಾಲ ಉದ್ದೇಶ ಇಚ್ಚು ಅದೇ ಕಾಸು ನಮ್ಮ ಕಮಾವಡು ಕಾಸು ಕಮಾವನ ತಪ್ಪತ್ತು ಅಂಡ ಕಾಸು ಏತ್ತು ಬೋಡ ಆತ್ ಕಮಾವಡು ಅದೇ ಅಂಚದ ಐದು ಜಾಸ್ತಿ ಇಡೀ ಜೀವನ ಐಕ ಕೊರ್ಪುನದೆ ಅಂಚದ ಕಾಮ ಜೀವನ ಅವು ತಪ್ಪುಂದು ಶಾಸ್ತ್ರ ಪನ್ಪುಜರ ಅಂಡ ಎಡ್ಡೆ ಜೋಕ್ಲೆನ್ ಪುಟ್ಟಾರೆ ಸೆಕ್ಸ್ ಲೈಫ್ ಬೋರ್ಡ್ ಅಂಡ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್ ಪನ್ಪೇರು ಅದೇ ಅಂಚದ ಪಂಡ ಪ್ರಬೋದ್ಲ ಲೆಕ್ಚರ್ ಪನ್ಪೇರು ಪಂಡ ಈ ಪಂಡ ನಾಯಿ ಪುಚ್ಚೆನ್ ಪುಟ್ಟಾರೆ ಪಂಡ ನಮ್ಮ ಸೆಕ್ಸ್ ಮನ್ಪೇರೆ ಬಲ್ಲಿಗೆ ಎಡ್ಡೆ ಜೋಕ್ಲೆನ್ ಪುಟ್ಟಾರೆ ಪಂಡ ನೂದು ಸಾರಿ ಮಂಡಲ ಪಂಡ ನೂದು ಜೋಕ್ಲೆನ್ ಪುಟ್ಟ ಅಂಡಲ ಐಟು ತೊಂದರೆ ಇಜ್ಜಿ ಪನ್ಪೇರು ಪಂಡ ಎಡ್ಡೆ ಅಕ್ಲೆಗೆ ಸಂಸ್ಕಾರ ಕೊರುಡು ಪನ್ಪೇರು ಪಾಪದ ಲೆಕ್ಚರ್ಡೆ ಪನ್ಪೇರು ಅಂಚದ ಇತ್ತದ ಸಮಾಜಡವೇ ಅಕ್ಲೆಗೆ ಗೊತ್ತೇ ಇಜ್ಜಿ ಅದೇ ಅಂಚದ ಪಂಡ ಪಂಡ ಇಂಚ ಎಡ್ಡೆ ಜೋಕ್ಲೆನ್ ಪುಟ್ಟವನೆ ಅದೇ ಅದಕ್ಕೆ ಪ್ರಿಪೇರ್ ಆವಡು ಕಂಡನಿ ಬೋಡಿದಿ ಅಕ್ಲ ಮನಸ್ಥಿತಿ ಎಡ್ಡೆ ಬೋಡು ಅದೇ ಇಜಿನ ಎಡ್ಡೆ ಜೋಕ್ಲು ಪುಡುಜಾರು ಅದೇ ಅವಳ ಇದು ಪಂಡ ಗರುಡ ಪುರಾಣ ಪದ್ಮ ಪುರಾಣ ಪನ್ಪೇರು ವಾದಿನ ಸಂಘ ಮನ್ಪುಡು ಅದೇ ಈ ಅಕ್ಲು ಅಕ್ಲಿನ ಪೀರಿಯಡ್ಸ್ದ ಅದೇ 14th ಡೇ ಅದೇ ಪಂಡ ಎನ್ಮ ದಿನದ ಬೊಕ್ಕನೆ ಮನ್ಪೊಡಿಗೆ ಐಕು ದುಂಬು ಅಂಡ ಮಸ್ತ್ ಪಾಪಿ ಆಯ್ನ ಆತ್ಮ ಪ್ರವೇಶ ಮನ್ಪೊಡಿಗೆ ಪೂರ ಉಂಡು ಶಾಸ್ತ್ರ ಪೂರ ಡೀಟೇಲ್ ಉಂಡು ಐತ ಬಗ್ಗೆ ಅಂಚದ ಮೆಕ್ಲು ಪಗೆಲ ಕಾಸು ಕಮಾವನ ಇಟ್ಲ ಫ್ಯಾಮಿಲಿ ಮೇಂಟೈನ್ ಮನ್ಪುನ ಅದೇ ಪಂಡ ಅಕ್ಲೆ ಅವೇ ಪಂಡ ಇತ್ತದ ನೆಟ್ ಅಂಚೆನೆ ಇರು ಫ್ಯಾಮಿಲಿ ತೂಪೇರು ಮೇಂಟೈನ್ ಮನ್ಪೇರು ಕಾಸು ಕಮಾವರು ಅಕ್ಲು ಭಾರಿ ಎಡ್ಡೆ ಅಕ್ಲ ಲೈಫ್ ಸಕ್ಸಸ್ ಅದೇ ನೇತಕ್ಕೇನ್ ಪಂಡ ನಿಕ್ಲ ಲೈಫ್ ಸೆಟ್ ಐದೇ ಸಕ್ಸಸ್ ಏನೇ ಅಗ್ಲೇ ಗೊತ್ತಿಜ್ಜಿ ನೆಕ್ಸ್ಟ್ ದಾದ ಆಯ್ರ ಉಂಡು ನೆಕ್ಸ್ಟ್ ಸೈತನೇರ್ದು ಬೊಕ್ಕದ ಸ್ಟೋರಿ ದಾಲ ಗೊತ್ತಿಜ್ಜಿ ಅಕ್ಲಿ ಅಂಚದ ಮುಲ್ಪೊಂದು ಅಂತೊಂದುಲ್ಲೆ ಅಂಚದ ಮಿಕ್ಲಿ ಇಂಚ ಟೈಮನ್ ಹಾಲ್ ಮನ್ಪೇರು ಪನ್ಪೇರು ಅಂಚದ್ ನೆಕ್ಸ್ಟ್ ಪನ್ಪೇರು ಅಂಚದ ಏರೆಗ್ ಜೀವನ ಸಾರ್ಥಕ ಮನ್ಪೋಡು ತುಲೆ ಅಂಚದ ಪೊಕ್ಕ ಮೆಕ್ಲಿ ಏರೆ ನಂಬುನೆ ಪಂಡ ಏರೆ ನಂಬೆರವಲ್ಲ ಅಕ್ಲೇನೆ ನಂಬುನೆಗೆ ಇದು ಪನ್ಪೇರು ತುಲೆ ನಾಮನಿಷ್ಠ ಪ್ರಭು ಎಂಡೆ ಯಾಪಲ್ಲಿ ಈ ಶ್ಲೋಕ ಪನ್ನೇರು ಉಂಡಾರು ಎಂಡಕ್ಕೇನು ಬೇರೆ ಕ್ಲಾಸ್ ಅಡ್ಕೊಳ್ಳಲ್ಲ ಅದಕ್ಕೇನು ಬೇರೆ ಅವು ಶ್ಲೋಕ ಪಲ್ಲ ಅಂಚದ ಐಕಿ ಈ ಶ್ಲೋಕ ಆರೆಗೆ ಒಂದು ಇಷ್ಟವಾಯಿನ ಶ್ಲೋಕ ದೇಹಾಪತ್ಯ ಕಲತ್ರಾದಿಶು ಆತ್ಮ ಸೈನ್ಯೇಶ ಸಸ್ವಪಿ ತೇಷಾಂ ಪ್ರಮತ್ತು ನಿಧನಂ ಪಶ್ಯನ್ ಅಪಿ ನ ಪಶ್ಯತಿ ಪಂಡ ಆತ್ಮತತ್ವದ ದೂರ ಆದುಲ್ಲೇರು ಆತ್ಮತತ್ವ ಗೊತ್ತುಜ್ಜಿ ಅಕ್ಲ ಜೀವನದ ನಿಜವಾಯಿನ ಸಮಸ್ಯೆದ ಬಗ್ಗೆ ಪ್ರಶ್ನೆ ಮನ್ಪುನೆ ಜರಿಗೆ ಪರ್ಸನ್ ಡಿವೈಡ್ ಆಫ್ ಆತ್ಮತತ್ವ ಡು ನಾಟ್ ಎನ್ಕ್ವೈರ್ ಇನ್ ಟು ದ ಪ್ರಾಬ್ಲಮ್ಸ್ ಆಫ್ ಲೈಫ್ ಅದೇ ಇರೋರಿಗೆ ಆತ್ಮತತ್ವ ಗೊತ್ತುಜಿ ಯಾನ್ ಏರು ದೇವೇ ಅದೇ ಯಾನ್ ಏರು ಅಂತ ಫಸ್ಟ್ ತೆರೆಯೋ ನೋಡಿ ತುಲೆ ದೇವೇರ್ ನಡೆ ಪೋಂಡ ಫಸ್ಟ್ ಸ್ಟೆಪ್ ಯಾನ್ ಏರು ಅದೇ ಯಾನ್ ಈ ಶರೀರ ಎನ್ನಕ್ಲು ಪೊಪ್ಪುನ್ನೇ ಇಜ್ಜಾರು ಅವೇ ಅಕ್ಲು ಹಿತ್ತು ಪೋಪುನ್ನೇ ಇಜ್ಜಿ ಹೆಣ್ಣೊರ್ಚಿ ಅವೇ ಅದಕ್ಕೋಸ್ಕರ ಅವು ತೆರೆಯೋಣ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಏರಿಗೆ ಆತ್ಮತತ್ವದ ಬಗ್ಗೆ ಗೊತ್ತು ಅಕ್ಲು ಜೀವನದ ನಿಜವಾಯಿನ ಸಮಸ್ಯೆದ ಬಗ್ಗೆ ಪ್ರಶ್ನೆ ಮನ್ಪುನ್ನೆ ಇಜ್ಜಿ ಅದೇ ಪ್ರಶ್ನೆ ದುಃಖ ಇಂಚಿನ ಬನ್ಪೇರು ಜೀವನ ಮಲ್ಲ ಸಮಸ್ಯೆ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನು ದರ್ಶನಂ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯಾಪುನ ಮನುಷ್ಯ ದುಃಖ ಕೊರ್ಪುನ್ ಅದೇ ತಿರಿ ನಕ್ಲೆಂದು ಗೊತ್ತುಂಡು ಅಂಚದ ಮೆಕ್ಲ ಐತ ಬಗ್ಗೆ ಪ್ರಶ್ನೆ ಮನ್ಪುಜರ ಬೀಂಗ್ ಟು ಅಟ್ಯಾಚ್ಡ್ ಟು ದ ಫ್ಯಾಲ್ಯೂಬಲ್ ಸೋಲ್ಜರ್ ಲೈಕ್ ಅದೇ ಪಣ ಅಕ್ಲೇನ್ ಏರ್ ರಕ್ಷಣೆ ಮನ್ಪುನೆ ಎನ್ನುವರು ಎನ್ನ ಜೋಕ್ಲು ಎನ್ನ ಬೊಡದಿ ಅದೇ ಬಾಕಿದ ಮೆಕ್ಲು ಮತ್ತ ಎನ್ನ ರಕ್ಷಣೆ ಮನ್ಪೇರು ಅಂಡ ಅಕ್ಲ ವಿನಾಶ ಅಕ್ಲೆ ಗೊತ್ತೇ ನಾಶ ಆದ ಪೋಪೇರು ಏರ್ಲ ಬರ್ಪುಜರು ಅದೇ ಐಕೆ ದಾಸರ ಭಜನೆ ಪನ್ಪೇರು ಆರು ಸಂಗಡ ಬಾಹೋರಿಲ್ಲ ನಾರಾಯಣ ನಾಮ ನೆರೆ ಬಾಹೋದಲ್ಲದೆ ಆರು ಸಂಗಡ ಬಾಹೋರಿಲ್ಲ ಏಲ ಬರ್ಪೂಜಾರು ಅದೇ ನಮ್ಮ ಬಾಡಿ ಬುಡ್ನಾಗ ಏಲ ನಮ್ಮೊಟ್ಟಿಗೆ ಬರ್ಪೂಜಾರು ಅದೇ ಭಕ್ತರಿಗೆ ಟೆನ್ಷನೇ ಇಚ್ಚಿ ದಯಪಣ್ಣ ಅಕ್ಲಿ ಇಡೀ ಜೀವನ ದೇವರಿಗೋಸ್ಕರ ಕೊಡ್ತಾರೆ ಅಕ್ಲಿ ಹೋಗೇ ಕನ್ಫ್ಯೂಷನ್ ಇಜ್ಜಿಗೆ ಈತ್ ಪೊರ್ಲು ಪನ್ಪೇರ್ತುಲೆ ಈ ಭಕ್ತರ ಆಯ್ನ ಅಕ್ಲು ಲೈಫ್ ದ ಲಾಸ್ಟ್ ಮೂಮೆಂಟ್ ಇಡ್ಲ ಭಾಗವತ ಪನ್ಪುಂಡು 18ನೇ ಅಧ್ಯಾಯ
4ನೇ ಶ್ಲೋಕ ನಮ್ಮ ತೂನ ಸ್ಪಷ್ಟವಾದ ಗೊತ್ತಾಗ್ಬಂದು ಪಂಡ ಏರು ಅಕಲ್ನ ಜೀವನನ ದೇವರಿಗೋಸ್ಕರ ಕೊಡ್ತೇರಿಗೆ. ಅದೇ ಅಕಲ್ನ ಜೀವನನ ಇತ್ತೆ ತುಲೆ ಹೆಚ್ಚಿನ ಭಕ್ತರು ಮುಲ್ಪ ಕೊಡ್ತಾರೆ. ಡೈಲಿ ಕ್ಲಾಸ್ ಬರ್ಪಿರತ್ತೆ, ದೇವರನ ವಿಚಾರ ಕಲ್ಪೇರು ಕೇನ್ವೇರು ಅದೇ ಪನ್ಪೇರು ಜಪ ಮನ್ಪೇರು ಮಂಗಲಾರತಿ ಅಟೆಂಡ್ ಮನ್ಪೇರು ಅದೇ ನೆಟ್ಟು ಮಾತ ತೊಡಗಿದಾರು ತುಲೆ ಖಂಡಿತ ಇಂಚ ಮಂತ ನಮ ಉಂಡತೆ ದೇವರ ನಾಡಿ ಪೋಪನೆ ಡೌಟೇ ಇಜ್ಜಿ ದಾಯಪಂಡ ದೇವರ ನಮ ರಕ್ಷಣೆ ಮನ್ಪೇರು ನಮ್ಮ ದಾದ ಮಂತುಂದಿಲ್ಲ ದೇವರು ತುಪ್ಪಿರತ್ತೆ ಇರೆಗ್ಲ ಕಣ್ಣು ಕಟ್ಟೋಲಿ ದೇವರೇ ಕಣ್ಣು ಕಟ್ಟೋಲಿ ಇಜ್ಜಿ ತುಲೆ ಅಂಚನ್ ಮುಲ್ಪ ಋಷಿನಗಲ್ ಪನ್ಪೇರು ಬಾರಿ ಪೊಲ್ಲುದ ಶ್ಲೋಕ ಭಾಗವತ ಪೂರ ತೆರಿಪೌಂಡು. ನ ಉತ್ತಮ ಶ್ಲೋಕ ವಾರ್ತಾನಾಂ ಜುಷತಾಂ ತತ್ಕಥಾಮೃತಂ ಸ್ಯಾತ್ ಸಂಭ್ರಮಂತ ಕಾಲೇಪಿ ಸ್ಮರತಾಂ ತತ್ಪದಾಂಬುಜಂ. ಪಂಡ ಪಂಡ ಮೇಕ್ಲ ಅಂತ್ಯ ಕಾಲಡ್ಲ ಉವೆ ಭ್ರಮೆಕ್ ದಾಯ ಬೂರುಜರ್ ಈಗ ಕಾರಣ ಇಂಚಿನ ಪನ್ಪೇರು. ದಿಸ್ ವಾಸ್ ಬಿಕಾಸ್ ದೋಸ್ ಹೂ ಹ್ಯಾವ್ ಡೆಡಿಕೇಟೆಡ್ ದೇ ಲೈಫ್ಸ್ ಅದೇ ಏರ್ ಅಕಲ್ನ ಜೀವನನ ಡೆಡಿಕೇಟ್ ಮಂತರಿಗೆ ದಾಯಗೋಸ್ಕರ ಟ್ರಾನ್ಸಿಡೆಂಟಲ್ ಟಾಪಿಕ್ಸ್ ಆಫ್ ದ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ದೇವರನ ವಿಚಾರ ಕಲ್ಪರೆ ತೆರಿಯೋನೆ ರತೆ ದೇವರನ ಭಕ್ತಿ ಮಂತ್ರ ಅಂಚದ ವೈದಿಕ ಸಾಹಿತ್ಯ ಓವೇನ ಗುಣಗಾನ ಮನ್ಪುನು ಕಾನ್ಸ್ಟೆಂಟ್ಲಿ ಎಂಗೇಜ್ಡ್ ಇನ್ ರಿಮೆಂಬರಿಂಗ್ ದ ಲೋಟಸ್ ಫೀಟ್ ಆಫ್ ಲಾರ್ಡ್. ಅಕ್ಲಿಗೆ ರಿಸ್ಕ್ ಇಜ್ಜಿಗೆ ತುಲೆ ಡು ನಾಟ್ ರನ್ ದ ರಿಸ್ಕ್ ಆಫ್ ಹ್ಯಾವಿಂಗ್ ಮಿಸ್ಕನ್ಸೆಪ್ಷನ್ಸ್ even at the last moment of their lives. ಜೀವನದ ಅಂತ್ಯ ಕಾಲಡ್ಲ ಅಕ್ಲಿಗೆ ಹೂವೇ ಕನ್ಫ್ಯೂಷನ್ ಇಜ್ಜಾಗ್ಲು ಭಾರಿ ಪೊರ್ಲುಡು ಅದೇ ಅಕ್ಲಿಗೆ ಮೃತ್ಯು ಪಂಡ ಅಂಚಗೆ ಒಂದು ಭಕ್ತರಿಗೆ ಮೃತ್ಯು ಪಂಡ ಅವು ವೈಕುಂಠಗ ಪೋಯರೆ ಉಪ್ಪನ ದ್ವಾರ ಅಂತ ಪನ್ಪೇರು ಆತು ಖುಷಿ ಇಟ್ಟದೆ ಅಕ್ಲಿ ಪೋಪೇರಿಗೆ ಅಂಡ ಈ ಬಾಕಿದ ಅಕ್ಲಿಗೆ ಉಂಡತೆ ಪಾಪಿನಕ್ಲಿ ಇಡೀ ಜೀವನ ಭೌತಿಕಡೆ ಮುರುಕುದು ಪೋತೇರು ಅಕ್ಲಿಗೆ ಮೃತ್ಯು ಪನ್ಪುನ ಭಯಂಕರ ಅದು ಬಿಡ್ಪುಣ ಅದೇ ಅಕ್ಲೆಗೆ ಓಡೆ ಪಾಯರೆ ಬಾಕ್ಲವು ಸೌತರ್ನ್ ಗೇಟ್ ಓಡೆ ಯಮಾಲಯ ಅವಳ ಲೈನ್ ಉಂಟುಡು ಕಲಿಯುಗದ ಲೈನ್ ಉಂಡಲ್ಪ ಅವೇ ಅಂಚದ ಭಕ್ತರೇ ಅವೇ ನ್ಯೂಜಿಗೆ ಅದಕ್ಕೋಸ್ಕರ ನಮದಾದ ಅನ್ಪೋಡು ತುಲೆ ಆನ್ಸರ್ ಕೊರ್ಪುನೆ 9ನೇ ಶ್ಲೋಕ ಆನ್ಸರ್ ಕೊರ್ಪುನೆ ಅಂಚದ ಒಂದು ಮನುಷ್ಯ ಜೀವನ ಪರ್ಯಂತ ದಾದ ಮನ್ಪೋಡು ಐಟ್ಲ ಈಗ ಸಾವು ಕೈತಡೆ ಬನ್ನಾಗ ಆಯ್ ದಾದ ಮನ್ಪೋಡು ನಮ್ಮ ದಾದ ಮನ್ಪೋಡು ಪನ್ನೊಂದುಲೇರಪ್ಪ. ತಸ್ಮಾತ್ ಭಾರತ ಸರ್ವ ಭಗವಾನ್ ಈಶ್ವರೋ ಹರಿ ಶ್ರೋತವ್ಯ ಕೀರ್ತಿತವ್ಯಶ್ಚ ಸ್ಮರ್ತವ್ಯಶ್ಚ ತ ಅಭಯಂ. ಡಿಸೆಂಡೆಂಟ್ ಆಫ್ ಕಿಂಗ್ ಭರತ ಓ ಪರೀಕ್ಷಿತ ಎರೆಗ ಪುರಾ ದುಃಖರ್ಲ ಪಿದೆ ಅವರಿಗೆ ಜೀವನ ಅದೇ ಅಂಚಿನಕ್ಲೆ ಮಾತ್ರ ಮನ್ಪುನಪ್ಪ ಅದೇ ಟೈಮ್ ಪಾಸ್ ಮನ್ಪುನಕ್ಲೆ ಅದೇ ಶಾಸ್ತ್ರ ಸ್ಪಷ್ಟ ಅದೇ ನಮ್ಮ ಅಧ್ಯಾತ್ಮ ಬರ್ಪುನ ಕೆಲವೊಂದು ಲೆಕ್ಕ ಟೈಮ್ ಪಾಸ್ ಮನ್ಪುನೆ ಟೈಮ್ ಪಾಸ್ ಮನ್ಪಿರತ್ತದೆ ನಮ್ಮ ಬರ್ಪುನ 4 ಅಕ್ಷರ ಕಲ್ಪಿರತ್ತೆ ದೇವರನ ಬಗ್ಗೆ ತಿರಿ ಹೊಡ್ದು ಇವ್ರ ದಾದ ಪಂತೇರಪ್ಪ ಶಾಸ್ತ್ರ ಇಡದೆ ನಮಗ್ ಪಂತ ನಮ್ಮ ಎಡ್ಡೆಗೋಸ್ಕರ ದೇವ್ರ ಪನ್ಪೇರದೆ ಭಾಗವತನೇ ಪನ್ಪುಣು ಈ ಭಾಗವತ ಉಪ್ಪನೆ ಮಾತೇರ್ನಲ್ಲ ಕಲ್ಯಾಣ ಏರ್ಕೇನ್ವೇರ ಅಕಲು ಉದ್ಧಾರ ಆಪ್ಯಾರು 100%. ಅವೇ ಭಾಗವತಡೆ ಪಂತೇರು ಏತು ಪೊರ್ಲು ಪೊಂಡ ಇದನ್ನು ಕೇಂಡಲೆ ಅವ್ಗೆ ಇಕ್ಲೆ ದಾಳ ಗೊತ್ತುಜ್ಜಿ ಅಂಡ ಧ್ಯಾನ್ ಕೊರ್ದು ಕೇಂಡ ಏತ್ ಪನ್ಪೇರ್ತುಲೆ 1ನೇ ಸ್ಕಂದದ 7ನೇ ಅಧ್ಯಾಯದ 7ನೇ ಶ್ಲೋಕ ಬರ್ಪುನು. ಯಸ್ಯಾಂ ವೈ ಶ್ರೂಯಮಾಣಾಯಾಂ ಕೃಷ್ಣೇ ಪರಮ ಪುರುಷೇ ಭಕ್ತಿರುತ್ಪದ್ಯತೆ ಪುಂಸ ಶೋಕ ಮೋಹ ಭಯಾಪಹ. ಈ ಭಾಗವತನ ಶ್ರವಣ ಶ್ರೂಯಮಾಣಾಯಂ ಶೂಯ ಪಂಡ ಕೇಂಡಲೆ ಅವನಿಗೆ ಅಂಚ ದಾದಾಪುಂಡು ನಮಗ್ ದೇವರು ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಅಂತ ಗೊತ್ತಾಪುಣಿ ಅಂಚದ ಇನ್ ಅರೇನ್ ದೇವೋತ್ತಮ ಪರಮ ಪುರುಷ ನಾವು ಸರಿ ತೆರಿಂದ ಭಕ್ತಿರುತ್ಪದ್ಯತೆ ದೇವಡ ಭಕ್ತಿ ಬರ್ಪುಣಿಗೆ ಭಕ್ತಿ ಬತ್ತನ್ ದಾದಾಪುಣ ಪಂಪರು ಶೋಕ ಮೋಹ ಭಯಾಪಹ ಜೀವನದ್ದು ಶೋಕ ಬೇಜಾರು ಮೋಹ ಅದೇ ಭ್ರಮೆ ಮೋಹ ಅದೇ ಒಂಜೇನು ಕೊಡೊಂಜ ತೆರಿಯೋನ್ನದೆ ಬೊಕ್ಕೊಂಜೇಟ ಆಸಕ್ತಿ ಅವು ಬೊಕ್ಕ ಭಯ ಪೋಡಿಗೆ ಅವು ಮಾತ ಪೋಪುನು ಅಂಚದ ಮುಲ್ಪ ಪನ್ನೊಂದುಲ್ಲೆ ಭಾಗವತಂ ಆತ ಶಕ್ತಿ ಅಂಚದ ಇರೆಗ್ ಪೂರಾ ದುಃಖರ್ಲ ಪಿದೈ ಬರೋಡು ನುಂಡು ಅದೇ ಒನ್ ಮಸ್ಟ್ ಹೂ ಡಿಸೈರ್ ಟು ಬಿ ಫ್ರೀ ಫ್ರಮ್ ಆಲ್ ಮಿಸರೀಸ್ ಪಂಡ ದುಃಖ ಅದೇ ಎರೆಗ್ ಪೂರಾ ದುಃಖರ್ದು ಪಿದೈ ಬರೋಡು ನುಂಡಿಗೆ ದಾದ ಮನ್ಪಡಿಗಕ್ಲ ಶ್ರೋತವ್ಯ ಮಸ್ಟ್ ಹಿಯರ್ ಅಬೌಟ್ glorify and also remember the personality of Godhead, who is the super soul, the controller
and the savior from all miseries. ಅದೇ ಅಂಜದ್ ಮೂಜನ್ ಪನ್ಪೆರ್ ಯಾಪಲ ದೇವರನ ಬಗ್ಗೆ ಕೇನೋಡಿಗೆ ಆರ್ನ ಗುಣಗಾನ ಮನ್ಪೊಡಿಗೆ ಅರೆ ನೆನೆಪ್ ಮನ್ಪೊಡಿಗೆ ಭಗವಂತನ್ ದಾಯಪಂಡ ಅರ ನಮ್ಮ ಹೃದಯ ಉಪ್ಪುನ ಪರಮಾತ್ಮ ಪೂರೆಲ್ಲ ಕಂಟ್ರೋಲ್ ಮನ್ಪುನಾರ್ ಅದೇ ದಾಯಪಂಡ ಮಾತಿರೆಲ್ಲ ರಕ್ಷಣೆ ಮನ್ಪುನಾರ್ ಭಗವಂತ ಭಗವಾನ್ ಸಾತ್ವತಾಂಪತಿ ಪನ್ಪೇರು ಒಂದಿನ ಸ್ಕಂದ ಎರಡನೇ ಅಧ್ಯಾಯ ಭಗವಂತ ಪಂಡ ಭಕ್ತರನ್ ರಕ್ಷಣೆ ಮನ್ಪುನಾರ್ ಸಾತ್ವತಾಂ ಪಂಡ ಭಕ್ತರು ಪತಿ ಪಂಡ ರಕ್ಷಕರು ಭಗವಾನ್ ಸಾತ್ವತಾಂ ಪತಿ ಇಂಚಿನ ಒಂಜಿ ಶ್ಲೋಕ ಬರ್ಪುಂಡು ಬಾರಿ ಪೊರ್ಲೋಡ್ ಭಾಗವತ ವರ್ಣನೆ ಮನ್ಪುಂಡು ಅಂಚದ ಐಕೋಸ್ಕರ ಏತು ಪೊರ್ಲೋಡ್ ಭಾಗವತರ ತೆರಿಪಾವರ್ ತೊಲೆ ಒಂಜೊಂಜಿ ವಿಷಯ ಎತ್ತುಂಡು ನಮ ಕಲ್ಪರೆ ಅಂಚದ ಐಕೋಸ್ಕರ ಮುಲ್ಪ ಪನ್ಪೆರೆ ಸಾಂಖ್ಯ ಏತಾವಾನ್ ಸಾಂಖ್ಯ ಯೋಗಾಭ್ಯಾಂ ಸ್ವಧರ್ಮ ಪರಿನಿಷ್ಠಯ ಜನ್ಮಲಾಭ ಪರಾಂ ಪುಂಸ ಅಂತೆ ನಾರಾಯಣ ಸ್ಮೃತಿ ಜೀವನದ ಅತ್ಯುನ್ನತ ಪರಿಪೂರ್ಣತೆ ಪಂಡ ನಮ್ಮ ಕಂಪ್ಲೀಟ್ ಜ್ಞಾನಗೆ ನೋಡಿಗೆ ಉಯ್ತ ಬಗ್ಗೆ ತುಲೆ ಅಚೀವ್ either by complete knowledge of matter and spirit ಜಡ ಬೊಕ್ಕ ಚೇತನದ ಜ್ಞಾನಗೆ ನೋಡಿಗೆ ನಮ್ಮ ಅದೇ ಅವೇ ಸಾಂಖ್ಯ ಅವೇ ಭಾಗವತ ನಮ್ಮ ಕಲ್ಪನೆ ಈತ ನಮ್ಮ ಕಲ್ಪತೆ ಸಾಂಖ್ಯ ಶಾಸ್ತ್ರ ಅಂತ ಪ್ರಸಿದ್ಧವಾಯಿನ 25ನೇ ಅಧ್ಯಾಯದ ಬತ್ತನ 33ನೇ ಅಧ್ಯಾಯ ಮುಟ್ಟ ಭಾರಿ ಸುಮಾರು ರಹಸ್ಯವಾದ ವಿಷಯ ಪನ್ಪೇರ್ ನಮಕ್ ಅವೇ ಅಂಚದ ಬೊಕ್ಕ ಐತೊಟ್ಟಿಗೆ ಪ್ರಾಕ್ಟೀಸ್ ಮಿಸ್ಟಿಕ್ ಪವರ್ಸ್ ಆರ್ ಬೈ perfect discharge of occupational duty is to remember the personality of Godhead at the end of life. ಅಂಚದ ಈ ಇದನ್ ತೆರಿಯೊಂದು ಯೋಗಾಭ್ಯಾಸ ಮನ್ಪೇರು ಪಂಡ ಐತೊಟ್ಟಿಗೆ ಅಕಲ್ನ ಡ್ಯೂಟಿ ಅದೇ ಭಕ್ತಿ ದೇವರನ ಭಕ್ತಿ ಮನ್ಪುನನೆ ನಮ್ಮ ಸ್ವಧರ್ಮ ನಿಜವಾಯಿನ ಧರ್ಮ ಅಂಚದ ಐತೊಟ್ಟಿಗೆ ದೇವರನ ಸ್ಮರಣೆ ಮನ್ಪೇರು ಅಕಲ್ನ ಜನ್ಮ ಲಾಭ ಅದೇ ಅಂತೆ ನಾರಾಯಣ ಸ್ಮೃತಿ ಅಂತ್ಯಕಾಲಡ್ ಅಕಲ್ ದೇವರನ ಸ್ಮರಣೆ ಮನ್ಪೊಡಿಗೆ ಅಕಲ್ನ ಜೀವನ ಸಾರ್ಥಕ ಆಪುನು ಸ್ಪಷ್ಟ ಪನ್ಪೇರು ಅಂಚದ ಮುಲ್ಪ ಈ ನೆಟ್ ನಮ್ಮ ಕಲ್ಪುನನೆ ಅವ್ವೇ ಅಂಚ ನಮ್ಮ ಇತ್ತೆ ಮುಲ್ಪ ನಮಕ್ ತೆರಿಪಾದ ಕೊರ್ಪುನೆ 5 ಶ್ಲೋಕಡ್ ಎಂಚಿನ ಪಂಡ ನಮ್ಮ ಸ್ಥಿತಿ ಎಂಚಿನ ನಮ್ಮ ಬದ್ಧ ಅದುಲ್ಲ ಮೂಜಿಗುನಟ್ ಅದೇ ನಮ್ಮ ತೆರಿನೈತೆ ಒಂಜಿ ಪದ ಪನ್ನ ಒಂದಿಲ್ಲ ಬಾರಿ ಪೊರ್ಲುಡು ಪಂಡ ಒಂಜಿ ವ್ಯಕ್ತಿನು ಕಟ್ಟುಪಾಡ್ದೇರು ಎನ್ನಲೆ ఆయన ಎಂಚ ಕಟ್ಟುಪಾಡ್ದೇರನ್ನು ಗೊತ್ತಾಂಡ ಆಗ ಬುಡ್ಪವನೇ ರೀಸಿ ಅಪ್ಪನಿಗೆ ಅದೇ ನಾನು ಎಂಚ ಕಟ್ಟುಪಾಡ್ದೇರೆಂದೇ ಗೊತ್ತಿಜ್ಜಿ ನಾನು ಎಂಚ ಬುಡ್ಪವನ್ನ ಪಲ್ನಿಗೆ ಆ ಕಟ್ಟುಪಾಡಿನ ಎಂಚ ఆయన ಪನ್ಪುಂಡು ಭಗವದ್ಗೀತಾ ಭಾಗವತಂ ನಮಕ್ ಡಿಟೇಲ್ ಆದ ತೆರಿಪಾದ ಕುರ್ಪುಂಡು ಐಕೆ ನೋಡು ತೆರಿಯೋ ನೋಡು ಅಂತ ಪನ್ಪನವೆ ಅಂಚದ ಕಪಿಲ ಭಗವಂತ ఆయనే ಮುಲ್ಪ ಅರ ಅಮ್ಮ ఆయన ದೇವಹೂತಿಗೆ ಪನ್ನೊಂದು ಪೋಪನೆ ಮುಲ್ಪ ತುಲೆ ಜೀವಿ ಇಂಚ ಸುಮಾರು ಪಂಡ ಅಧಿಕಾರಿ ಯಾದು ಯಾನು ಪೂರ ಇಡಲೊಪ್ಪನೆ ಯಾನು ಅಂದು ಅದೇ ಪ್ರಭುತ್ವನ ಅಪೇಕ್ಷಿಸಂದು ಇತ್ತನೇ ಹಿಡ್ದವರ ಪಂಡ ನಮ್ಮ ಈ ಯಾನು ಪನ್ಪುನೇನು ಬುಡಿಯಂಡ ದೇವರನ ಆಶ್ರಯ ಎತ್ತೊಂಡ ನಮ್ಮ 100% ಉದ್ಧಾರಪ್ಪ ಈಜಿನ ನಮ್ಮ ಮಿತ್ತವರ ಪೂಜಾ ಏತ್ ಅದೇ ಕೆಲವು ತೂಪ ನಮ್ಮ ಅಧ್ಯಾತ್ಮ ಬತ್ತದಿಲ್ಲ ಯಾನು ಅದೇ ದೇವರನೇ ಇನ್ನು ಎತ್ತು ಮಲ್ಲ ಅಜ್ಞಾನ ಅಂದಾಕ್ಲಿ ಅದೇ ಯಾನ್ ಮಂತನೆ ಅದೇ ನಮ್ಮೊಂಜಿ ಡ್ರೈವಿಂಗ್ ಮನ್ಪುನಾಗಲ್ಲ ಏನು ನೋಡಿ ಅದೇ ಯಾನತ್ತು ದೇವೇಂಡ ಡ್ರೈವಿಂಗ್ ಮನ್ಪ ಒಂದುಲ್ಲೇರು ಅವೇ ಮಾತೆಲ್ಲ ನೆನಪುಡು ಅದೇ ಅಂಚದು ಕಣ್ಣು ಮುಚ್ಚೊಂದು ಪೋಡ್ತಿ ಪ್ರಭುಜಿ ಮಂಡೇರು ಅದೇ ದೇವರೇ ಮನ್ಪ ಒಂದುಲ್ಲೇರು ಅದೇ ನಮ್ಮಡ ಮನ್ಪ ಒಂದುಲ್ಲೇರು ಅವೇ ಅಂಚದು ಜೀವಿ ಇಂಚ ಅಧಿಕಾರಿಯಾದ ಪ್ರಭುತ್ವನ ಅಪೇಕ್ಷಿಸ ಒಂದು ಇತ್ತನೇರ್ದವ್ರ ಅದೇ ಪ್ರಕೃತಿ ಗುಣದ ಬಾಧಿತ ಪೂಜೆ ಬಂಧನಕ್ಕೆ ಬುರುಜೆ ಭೌತಿಕ ಶರೀರ ಇತ್ತನಲ್ಲ ನೀರ್ದ ಮಿತ್ತ ತನ್ನ ಪ್ರತಿಬಿಂಬರ್ದು ಸೂರ್ಯ ದೂರ ಇಪ್ಪುನಂಚೆನೆ ಗುಣತ್ತ ಪರಿಣಾಮಲ ಹಿಡ್ದು ಆಯ್ ದೂರ ಉರಿದೆ ಪಣ ಇಂಚಿನ ವ್ಯಕ್ತಿ ಉಂಡತೆ ಜೀವನ್ ಮುಕ್ತ ಅಂದ ಅಕ್ಲೇನೆ ಪನ್ಪುನ ಅಕ್ಲ ಲಕ್ಷಣ ಅರ್ಧ ನಮ್ಮ ಅರ್ಥ ಮಂತನೆ ಭಗವದ್ಗೀತೆಲ್ಲ ಪನ್ಪುಣ ಅದೇ ಅಕ್ಲನ ಲಕ್ಷಣ ಇಂಚೇರು ಜೀವನ್ ಮುಕ್ತ ಆತೇರು ಪಂಡ ಈ ಶರೀರ ಡೇ ನಮ್ಮ ಮುಕ್ತಾವಲಿ ಅದೇ ಶರೀರ ಬುಡ್ನೆದು ಬೊಕ್ಕ ಅಂದತ್ತೆ ನಮ್ಮ ರಿಯಲೈಸ್ ಮಂತನ ನಮ್ಮ ತಿರಿಯೋ ನೋಡು ಈಗ ನಮ್ಮ ಸಾಧನೆ ಬೋರ್ಡು ಅಂಚನೆ ದೇವರ ವಿದ್ಯೆ ಬರ್ಪೂಜಿ ಅವೇ ವಿದ್ಯೆ ಅಂಚನೆ ಬರ್ಪೂಜಿ ಅದೇ ಅಂಚೆ ನಮ್ಮ ಸಂಪ್ರದಾಯದ ಬೋರ್ಡು ಅಂಚಿನ ಗುರು ಬೋರ್ಡು ಬೊಕ್ಕ ಅಂಚೆ ಪಂಡದ ಕೊರ್ಪುನಕ್ಲ ಬೋರ್ಡು ನಮ್ಮ ಐಕ್ ತಕ್ಕ ಸಾಧನೆಲ್ಲ ಮನ್ಪೋಡು ಅವೇ ಇಂಚಲ ಆಪೂಜಿ ಪನ್ಪೇರೆ ಆಚಾರ್ಯರು ನಮ್ಮ ಕತೆ ನಮ್ಮ ಕಾಂಡೆ ಬೇಗಲ ಹಾಕ್ಕೋಡು ಅದೇ ಜಪ ಮನ್ಪೋಡು ಅದೇ ಶ್ರವಣ ಮನ್ಪೋಡು ಅದೇ ಏಕಾದಶಿ ವ್ರತ ಪತ್ತೋಡು ಅಂಚದು ಈ ಸಾಧೆ ನಡತ್ತನ ನಮಕ್ ದಾದ ಅಪ್ಪನಿಗೆ ರಿಯಲೈಸೇಷನ್ ಅಪ್ಪನಿಗೆ ಈಜಿನ ಅಪ್ಪುಜಿ ಅವೇ ನಮ್ಮ ಮೋಸ ಡೋಂಗಿ ಕಪಡ ಗೊಬ್ಬಿಯಂಡ ನಮಕ್ ಆಪುಜಿ ಅದೇ
ಅವು ಥಿಯರಿ ಆದೆ ಉಪ್ಪುಂಡು ಅಂಚ ದೇವರು ಪನ್ಪೆರು ಜ್ಞಾನಂ ವಿಜ್ಞಾನ ಸಹಿತಂ. ಜ್ಞಾನನು ವಿಜ್ಞಾನ ಕನವಡಿಗೆ ನಮ್ಮ ಜೀವನಗೆ ನಮ್ಮ ಅಪ್ಲೈ ಮನ್ಪುಡಿಗತೆ ಅವು ನಿಜವಾಯಿನ ಭಕ್ತಿ ತೋಲೆ. ಕೆಲವರು ಅಂಚೆನ್ ಬೇರೆ ಎಂಚಲ ನಡಪುಂಡು ಅದೇ ಕೆಲವು ಜಾಗ ಅಂಚೆನೆ ಪನ್ಪುಲ್ ಅಂಚೆನೆ ಎಂಚ ಮಂತಲ್ಲ ನಡಪುಂಡು ಪಣ ಅಕ್ಲಿ ನಿಜವಾದ ಅಧ್ಯಾತ್ಮದೊಲೆ ಪೊಗ್ಗಿನ್ನೆ ಇಜ್ಜೇರು. ಅದೇ ಅಧ್ಯಾತ್ಮ ನಮ್ಮ ಭತ್ತನ ಉಂಡತ್ತೆ ಜೀವನಡು ಮಸ್ತ್ ಸುಖವಾದಪ್ಪ. ಸುಖಂ ದೇವರು ಪೊಕ್ಕಡೆ ಪನೊಂದು ಇಜ್ಜೇರು. ಸುಖಂ ಮಿಕ್ಕ ಆತ್ತು ಸುಖ ತಿಕ್ಕುನು ಅಂಚದು ಪೇತು ಒಯ್ಟ್ಲ ಆತ್ ತಿಕ್ಕುಜಿ ಅಕ್ಲಿಗೆ ಬೊಕ್ಕ ಎಲ್ಲೆಲ್ಲಿ ಅಂದು ಮತ್ತೆ ಉಂಡತೆ ಭೌತಿಕ ಅಂದು ತೋಜುಂಡೇಜಿ ಕಣ್ಣಿಗೆ ಪತ್ತುಜಿ. ಅದೇ ಆತ್ತು ಅಕ್ಲು ಖುಷಿ ಟುಪ್ಪೇರು. ಅದೇ ಉಲ ಹಿಡ್ತು ಅದೇ ಬಿದೈರು ನಮ್ಮ ತೋಜ ಅಕ್ಲು ಸಿಂಪಲ್ ಆದ ಉಪ್ಪೇರು. ಅದೇ ಅಣ್ಣ ಉಲ ಹಿಡ್ದು ಅಕ್ಲು ಮಸ್ತ್ ಶಾಂತಿ ನೆಮ್ಮದಿ ಸುಖ ಪೂರ ಅಕ್ಕಳು ಒಪ್ಪುಂಡವೆ. ಪಿದೈರು ತೋಜಿ ಅಧ್ಯಾತ್ಮ ಡೇರು ಪಿದೈರ್ದು ಗೊತ್ತಾವ ಅಕ್ಲ ಲಕ್ಷಣ ಅರ್ದು ಗೊತ್ತಾವನು ಶಾಸ್ತ್ರ ಬಂದ್ಬಿಡಿತೆ ನಮ್ಮ ತೂಪ ಸ್ಕಂದ ಪುರಾಣಡು ಒಂಜಿ ನಿಜವಾಯಿನ ಗುರು ಎಂಚು ಉಪ್ಪರು. ಅದೇ ಎತ್ಕೊರ್ಲು ಭಗವಂತ ವರ್ಣನೆ ಉಂಟರು ನಮ್ಮ ಒಂಜೊಂದು ಶ್ಲೋಕ ಕಲ್ಪ ಅದೇ ಎತ್ತು ಇಂಪಾರ್ಟೆಂಟ್ ಶ್ಲೋಕ ಮಾತೆರೆಗಳ ಪಾಡುನೆ. ಅದೇ ಅಂಚಿನ ಒಂಜಿ ಸಾಧುನ ಲಕ್ಷಣ ಇಂಚಿನ ಅದೇ ಪೂರ ಶಾಸ್ತ್ರ ಪೂರ ನಮ್ಮ ಕಲ್ಪಾಣ ಓಲ ವಿಷಯ ಕಲ್ಪಾವಜಿಂದ ಇಚ್ಚಿ ನಮ್ಮ ಕಲ್ಪುಜಾಕೇನು ಇಂಟ್ರೆಸ್ಟ್ ಈ ಜಾತೆ ಅವೇ ಅಂಚದ ಆಸಕ್ತಿ ಕೊರ್ದು ಇಂಟ್ರೆಸ್ಟ್ ತೋಜಾವಡಿ ಅಂಚದ ರೂಪ ಗೋಸ್ವಾಮಿಲ್ಲ ಉಪದೇಶಾಮೃತ ಪನ್ಪರ್ ಭಕ್ತಿ ಇಂಚ ಮನ್ಪುಡು ಉತ್ಸಾಹ ನಿಶ್ಚಯ ಧೈರ್ಯ ತತ್ತತ್ ಕರ್ಮ ಪ್ರವರ್ತನ ಸಂಗತ್ಯಾಗೋ ಶತೋ ವೃತ್ತಿ ಷಡ್ವಿರ್ ಭಕ್ತಿ ಪ್ರಸೀದತೆ ಅಂಚದ ಭಕ್ತಿಡ್ ಆಜಿನ ಫಾಲೋ ಮಂತನ ನಮ್ಮ ದುಂಬು ಬರ್ಪಾನ ಭಕ್ತಿಡ್ ಆಜಿ ನಮ್ಮನು ಭಕ್ತಿಡ್ ಮೆತ್ತುದೇ ಇರ್ಪುಣಿಗೆ ಉತ್ಸಾಹ ಬೋಡಿಗೆ ನಿಶ್ಚಯ ಧೈರ್ಯ ಅದೇ ಆತ್ಮವಿಶ್ವಾಸದ ನಮ್ಮ ಪ್ರಯತ್ನ ದೇವರು ಉಳ್ಳರೆ ಇಂಕ್ ಹೆಲ್ಪ್ ಅನ್ಪಿರತ್ತೆ ಒಂಜಿ ಶ್ಲೋಕ ಪನ್ಪೆ ಸಂಡೇ ಅದೇ ಕಲ್ತು ಪನ್ಪೆ ದೇವರು ಉಳ್ಳರೆ ಎನ್ನೊಟ್ಟು ಇಂಕ್ ಹೆಲ್ಪ್ ಅನ್ಪಿರತ್ತೆ ಅಂಚೆ ಬೊಕ್ಕೇರಲ್ಲ ಸೀನಿಯರ್ ಭಕ್ತರು ಇತ್ತ ನಕಲ್ ಹೆಲ್ಪ್ಗೆ ಎತ್ತು ನೀನು ಕೊಂಚೂರು ಪನ್ಲೆ ಇಂಕ ಪನೋಡು ಅದೇ ಅಂಚೆ ಕೇಂದು ನಮ್ಮ ಹೀರೆಗೆ ದುಂಬು ಬರೋಡು ಒಂದೊಂದು ಜೀವನ ಅಕ್ಲು ಬರ್ಪೇರೆ ಅದೇ ಅಂಚದ ಏರೆಗೆ ಉದ್ಧಾರ ಆವಡೊಂದು ಅಕ್ಲೆ ಇಂಚಲ ಉದ್ಧಾರ ಆಪೇರು ಪ್ರಯತ್ನ ನಮ್ಮ ಅಂಚದ ದೇವರ್ಲ ಪನ್ಪೇರು ಆಜಿನ ಅಧ್ಯಾಯ ಭಗ ಪಂಡ ಏರು ಸರಿಯಾಯನ ಸಾಧಿಡು ಧರ್ಮದ ಸಾಧಿಡು ಪೋದು ಪ್ರಯತ್ನ ಮನ್ಪೇರು ಅಕ್ಲಿಗೆ ಯಶಸ್ಸು ಖಂಡಿತ ಐ ಡೌಟೇಜ್ ಅಂಚದ ಅಕ್ಲಿಗೆ ಯಶಸ್ಸು ಖಂಡಿತ ಅಂದ್ರೆ ದೇವರೇ ಪನ್ಪೇರು ಮನಸ್ಸದ ವಿಷಯಡೇ ಪನ್ಪೇರು ಅವೇ ಅಂಚದ ಬೊಕ್ಕ ತುಲೆ ಮುಲ್ಪೈತಿ ವಿಷಯ ಪನ್ಪುನೆ ನಮ್ಮ ನಿರ್ದೇಪಿದ ಮಿತ್ತು ವರ್ಪುಜಂಡ ಬಾಕಿ ವಿಷಯ ಓಡೆ ಅದೇ ಆತ್ಮನ ದೇಹ ಪಂಡದ ತಾನು ಪಂಡದ ತೆರಿದ ಭೌತಿಕ ಪ್ರಕೃತಿ ಬೊಕ್ಕ ಅಹಂಕಾರದ ವಶಡಿಪ್ಪೆ ಹೆಚ್ಚಿನ ಕ್ಲೈಟೆ ವಶ ಆದುಪ್ಪನೆ ಅಪ್ಪಗ ಆಯ ಭೌತಿಕ ಕಾರ್ಯಲೆಡೆ ಮಗ್ನಾಪೆ ಅದೇ ಭೌತಿಕ ಅದೇ ಭೌತಿಕದಕ್ಕೆ ಭೌತಿಕ ಬೆನಿಫಿಟ್ ತೂಪನೆ ಅಧ್ಯಾತ್ಮ ಲಾಭ ತೂಪುಜ ಅದೇ ನೆತ ಅರ್ಥ ಅಂಚತ್ ನಮ್ಮ ಭೌತಿಕ ವಿದ್ಯೆ ಕಲ್ಪೆರ ಬಲ್ಲಿ ಅವೇ ಭೌತಿಕ ನಮಗೆ ಗೊತ್ತುಗಳು ಅದೇ ಅಂಚೆ ಭೌತಿಕ ವಿದ್ಯೆ ನಮಕ್ ಜೀವನ ಪಣ ಬಂಜಿ ಜಿಂಜಾವನ ವಿಷಯ ಕೆಲವು ನೆಟ್ಟು ನಮ್ಮ ಎಡ್ಡೆನೆ ವಿದ್ಯೆ ಕಲ್ತನದಲ್ಲ ದೋಷ ಇಜ್ಜಿ ಆಂಡ ಪಣ ಐಟ್ಟೆ ಮುರ್ಕುನೆತ್ತು ಅಂಚೆ ರಡ್ಲ ನಮ ಕಲ್ಪೋಡು ಅದೇ ಒಂಜಿ ಜಾಗೆಡು ಭಾಗವತದ ತಾತ್ಪರ್ಯ ನಿರ್ಣಯಡು ಮಧ್ವಾಚಾರ್ಯ ಪನ್ಪೇರು ಭೌತಿಕಡೆ ಎಕ್ಸ್ಪರ್ಟ್ ಆಂಡೆ ಅವನಿಗೆ ಅಧ್ಯಾತ್ಮಡ್ಲ ಎಕ್ಸ್ಪರ್ಟ್ ಅವಡಿಗೆ ಅದೇ ಅಂಡ್ ಇತ್ತದಕ್ಲೆ ಭೌತಿಕಡೆ ಎಕ್ಸ್ಪರ್ಟ್ ಇಚ್ಚಾರು ಅಧ್ಯಾತ್ಮ ಗುಡ್ಲೆ ಅದೇ ಅಂಜದು ಕೆಲವರು ಉಳ್ಳೇರಿ ಅಣ್ಣ ಈ ಮಾತೆರೆಲ್ಲ ಪನ್ಪೂಜೆ ಕೆಲವರಿಗೆ ದಾಲ ಗೊತ್ತಿಜಿ ಪಂಡ ಬ್ಲೈಂಡ್ ಭೌತಿಕಡ್ಲ ಬ್ಲೈಂಡ್ ಅವೇ ಅಂಜ ನಮ್ಮ ರಡ್ಲ ಅದೇ ರಡ್ಡೆಟ್ಲ ಎಕ್ಸ್ಪರ್ಟ್ ಅವಡು ಅವೇ ಅಂಚದ ಐಕು ನಮ್ಮ ಜ್ಞಾನ ವಿದ್ಯೆ ಬೋಡತೆ ಅದೇ ವಿದ್ಯೆ ಬೋಡು ವಿದ್ಯೆ ಮಸ್ತ್ ಇಂಪಾರ್ಟೆಂಟ್ ರಡ್ಲ ವಿದ್ಯೆ ಬೋಡು ನಮ್ಮ ಅವ ನಮ್ಮ ಜೀವನಡು ಮಿಂದುವ ಎಂಚಿನ ಪ್ರಾಬ್ಲಮ್ ಎಂಚಿನ ಸಿಚುವೇಶನ್ಲ ನಮ್ಮ ಪಾರಪ್ಪ ಅದೇ ಐಕೋಸ್ಕರ ಕಲ್ಪೋಡು ತೆರೆಯೋ ನೋಡು ಅದೇ ಜೀವನ ಸಾರ್ಥಕ ಮನ್ಪೋಡು ವ್ಯರ್ಥ ಮನ್ಪೆರವಲ್ಲಿ ಅದೇ ಅಂಜದ ಹೆಚ್ಚಿನಕ್ಲು ಭೌತಿಕ ಕಾರ್ಯಲೆಡೆ ಮಗ್ನಾಪೆರ ಅಹಂಕಾರದ ಪ್ರಭಾವದ ಯಾನ ಪ್ರತಿಯೊಂಜಿಯತ ಒಡೆಯ ಪಣದ ಭಾವಿಸವೆ ಅದೇ ಅಕ್ಲೆಗ ಅವು ಮರತು ಪೋಪುಂಡು ಈಶಾವಾಸ್ಯಂ ಇದಂ ಸರ್ವಂ ಪ್ರತಿಯೊಂಜಿಲ ದೇವರ್ನಾನ್ ಅದೇ ಇತ್ತೆ ಪೂರ ಮೊಬೈಲ್ ಡೇ ಬೂರ್ನತೆ ಇತ್ತೆ ಮಾತೆರೆಗ್ಲ ಮೊಬೈಲ್ ಮಯಂ ಇದಂ ಜಗತ್ ಪೂರ ಮೊಬೈಲೇ ಅದೇ ಈಶಾವಾಸ್ಯಂ ಇದಂ ಅದೇ ಅಜನ್ ಮೊಬೈಲ್ ಮಯಂ ಇದಂ ಜಗತ್ ಪೂರಾ ಮೊಬೈಲ್ ಅತ್ತೆ ರೀಲ್ಸ್ ತುಯರ ಕುಳ್ಳುಂಡ ಬೊಕ್ಕ ಇಂಚಿನ ವನಸ್ಕಾಲೆ ಅಂಡಲ ಬಟ್ಟಲ್ಲಿ ಗೊತ್ತಿ ಇಚ್ಚಿ ಅದೇ ವನಸ್ಕಾಲೆ ಅಂಡಲ ಅಕ್ಲೆ ದಾಲ ಗೊತ್ತಾಪುಜಿ ಅಂಚ ಆತನ್ ಅದೇ ಎತ್ತು ತುಲೆ ಇತ್ತೆ ಮುರಣಿ ಒಂಜಿ ಪ್ರಭು ಬತ್ತಿತ್ತೇರ
ತಮಿಳ್ನಾಡು ಟೆಂಪಲ್ ಮೀಟಿಂಗ್ ಇತ್ತು ನಾನು ಲೆತ್ತಿರ್ಬೇಕು ಅರೆ ಲೆತ್ತೊಂದು ಬಂದಾಗ ಆ್ಯಂಪ್ ಓದ್ತಿದ್ವಿ ಅಂಡ ಬುಡೇರಿ ಆ್ಯಂಪ್ ಓದಿತ್ತೆ ಮ್ಯಾಂಗ್ಳೂರು ಜಂಕ್ಷನ್ ಅಂಜದ ಆರನೊಟ್ಟಿಗೆ ಕೆಲವು ಡಿಸ್ಕಷನ್ ಬಂತ ಅದೇ ಶಾಸ್ತ್ರ ನೆತ್ತವಾಗಿ ಯಾರವೋ ಪನುಂತಿರು ಪಣಿ ಮೊಬೈಲ್ ಬತ್ತಿ ಏತು ಪ್ರಾಬ್ಲಮ್ ಅಂಡ್ ಪಂಡ ಎಡ್ಡೆ ಡಿವೋಟಿಸ್ ಅದೇ ಮೊಬೈಲ್ ಡೇ ಬೋರ್ತು ಪೂರಾ ಸಾದಿ ತತ್ತೊಂದುಲ್ಲೇರು ಭಕ್ತರೇ ಪಿದಾಕಲ ವಿಷಯ ಬಿಡ್ಲೆ ಅದೇ ನಮ್ಮ ಈತ ಎಲಾಟ ಅದು ಪಡದೆ ಮೊಬೈಲ್ ಎತ್ತು ಒಂದು ಅದೇ ಎಡ್ಡೆ ವಿಷಯಕ್ಕೆ ನಮ್ಮ ಯೂಸ್ ಮಾಡ್ಪಡ ಅಂಡಲ್ಲ ನಮ್ಮ ತುಲೆ ಈ ರೀಲ್ಸ್ ಯೂಟ್ಯೂಬು ಇನ್ಸ್ಟಾಗ್ರಾಮು ಫೇಸ್ಬುಕ್ ನೆಟ್ ಎತ್ತು ಒಂಜಿ ಲಿಮಿಟ್ ನಮ್ಮ ದಿಯೋನು ಅದೇ ಐಟಿ ಎತ್ತು ಜಾಸ್ತಿ ವಾಪ ಐಟಿ ಅಡಿಕ್ಟ್ ಆದ ಪೋಪ ಎಡ್ಡೆ ವಿಷಯ ತುಯರ ಪೋಯ್ನಕ್ಲ ಹಾಲು ವಿಷಯಕ್ಕೆ ಬೂರು ಅದೇ ಅಂದೇ ಅತ್ತೆ ಪಲ್ನೆ ಚಾಟ್ ಬಾಕ್ಸ್ ಇಡು ಅದೇ ಎಡ್ಡೆ ವಿಷಯ ಅಂದ್ರೆ ಪೋದಿಲ್ಲ ಹಾಲು ವಿಷಯಕ್ಕೆ ಬೂರು ಅಂದೇ ಅತ್ತೆ ಅದೇ ಮೊಬೈಲ್ ಇತ್ತು ಅಡಿಕ್ಟ್ ಏತು ಮೊಬೈಲ್ ಏತು ಮಲ್ಲಂದು ನಮ್ಮ ಅದೇ ಏತು ಬರ್ಪುಣ್ ಅದೇ ಒಂದು ಹೆಡ್ಡೆ ಅಂದು ತೂಯರ್ಬೋದು ಐಟ್ ಮಸ್ತ್ ಒಂದು ಬರ್ಪುಣ್ ಅದೇ ಏಕೋಸ್ಕರ ನಮ್ಮ ಏತು ಅಲರ್ಟ್ ಅದು ಪೋಡದೆ ಹೆಚ್ಚಿನಕ್ಲು ಬಾರ್ ಪನ್ನೆ ಅದೇ ಹಾಕಿದಾಕ್ಲಂತ ಭಕ್ತರ್ನ ವಿಷಯ ಯಾರು ಪಂಡೇರಂಟ ಅರ ಬ್ರಹ್ಮಚಾರಿ ಒಕ್ಕೊಂಜಿ ಪ್ರಬಲ ಇತ್ತಾರೆ ಆರ ಇಕ್ ದುಂಬು ನಾನಿ ಪೋಯರು ಅರೆಲ್ಲ ಬುಡ್ರೆ ಪೋದಿತ್ತೆ ಅಂಚದು ಆರು ಪಂಡ ಅವರು ಸನ್ಯಾಸದ ಕ್ಯಾಂಡಿಡೇಟ್ ಅದೇ ಒಂಜಿ ಸನ್ಯಾಸಿ ಐನಕ್ಲು ಪಂಡ ಎಂಚಿನಕ್ಲು ಸನ್ಯಾಸಕ್ಕೆ ಎತ್ತೋ ನೋಡಿ ಎರೆಗ ಕಾಯ ವಾಚ ಮನಸ ದೇವ್ರೆ ಕೊರ್ರೆ ಸಾಧ್ಯ ಉಂಡು ಅಂಚಿನಕ್ಲು ಸನ್ಯಾಸ ಸ್ವೀಕಾರ ಅನ್ಪೋಡು ಅವೇ ಅಂಚ ಸನ್ಯಾಸಿ ಪಂಡ ಅಂಚ ಸನ್ಯಾಸಿನ ಲಕ್ಷಣ ಅದೇ ಸನ್ಯಾಸದ ಲೆವೆಲ್ ಪೂರ ಉಪನಿಷತ್ತು ಹಂಸ ಪರಮಹಂಸ ಉಪನಿಷತ್ತು ನೆಟ್ಟು ಪೂರ ವರ್ಣನೆ ಉಂಟು ಪೂರ ಶಾಸ್ತ್ರ ಪಂತೇರು ಪ್ರತಿಯೊಂದು ವಿಚಾರ ಲಂಚತುಲೆ ನಮ್ಮ ದೇವರ ನಾಡೆ ಪೋಯರ ಸನ್ಯಾಸಗೆ ಎತ್ತೊಂದು ಇಂಪಾರ್ಟೆಂಟ್ ಅತ್ತು ನಮ್ಮ ಓಲೆ ಇತ್ತು ನಮ್ಮ ಫ್ಯಾಮಿಲಿ ಇತ್ತಲ್ಲ ದೇವರನ್ನ ಪ್ರಾಪ್ತಿ ಮನ್ಪೋಲಿ ಅದೇ ನಮ್ಮ ಮನಸ್ಸು ಮಾತ್ರ ದೇವಡ ಉಪ್ಪಡಾಯ್ ನಮ್ಮ ಓಲು ಉಪ್ಪ ಪನ್ಪನ ಮೈನ್ ಹತ್ತು ಪ್ರಭುಪಾದ್ಲ ಪನ್ಪೇರ್ ಲೆಕ್ಚರ್ ಅದೇ ನಿಕ್ಲು ಓಲೆ ಉಪ್ಪುಲೆ ಭಕ್ತಿ ಮಂತೊಂದು ಉಪ್ಪುಲೆ ನಿಕ್ಲು ಜೀವನ ಮಿತ್ತು ಬರ್ಪಾರ ಅದೇ ಐಕ್ಕೋಸ್ಕರ ನಮಗೆ ಬೋಡಾಯನೇ ಮೈನ್ ಎಡ್ಡೆ ಸಂಘ ಬೋಡತೆ ಈ ಗೈಡ್ ಮನ್ಪನಕ್ಲು ಬೋರ್ಡ್ ನಮಕ್ ಸರಿ ಸಾದಿ ಕನೇರತೆ ನಮ್ಮ ಬೊರ್ಚನ ಸಾದಿ ಪತ್ತನಾಗ ನಮಗೊಂದು ಇತ್ತದ ಸರಿ ಟ್ರ್ಯಾಕ್ ಕನಪನಕ್ಲು ಬೋರ್ಡ್ ಅಂಚೆ ಇತ್ತು ಅಂಚಿನ ನಮ್ಮ ಭಕ್ತರ ಸಂಘ ಮಂತಂದ ನಮ್ಮ ದಾದಪ್ಪ ಜೀವನ ನಮ್ಮ ಉದ್ಧಾರಪ್ಪ ನಿಜಿಂದ ಗುಂಡಿಗೆ ಬೂರ್ನೆ ಅದೇ ಗೊತ್ತಾಪುಜಿ ನಮ್ಮ ಫಾಲ್ ಡೌನ್ ಇಂಚ ಆಪುಂದೆ ಗೊತ್ತಾಪುಜಿ ಅಂಚಿನ ಈ ಮೊಬೈಲ್ ಬತ್ತದ ಉಂಡತೆ ಭಾರಿ ಅದೇ ಅಂಚದು ಮುಲ್ಪ ಪನ್ಪೇರು ಅಂಚಾಯಿ ನಡೆದು ಬದ್ಧಾತ್ಮ ತನ್ನ ಪ್ರಕೃತಿ ಗುಣತ್ತ ಸಂಗರ್ದು ನಾನಾ ವಿಧ ಎಡ್ಡೆ ನೀಚ ಜೀವ ಜಾತಿಲೆಡ್ ದೇಹಾಂತರಲೇನ್ ಪಡೆವೆ ಭೌತಿಕ ಕರ್ಮಲೇರ್ದಾಯಿ ಬಿಡುಗಡೆ ಗೊಳ್ಳೋಡು ಇಜ್ಜಿಂದ ಆಯನ ದೋಷಯುತ ಕರ್ಮಲೇಡ್ದು ಈ ಸ್ಥಿತಿನ ಸ್ವೀಕರಿಸೋಡೆ ಅದು ಬರ್ಪುಂಡು ಪಂಡಾಯೆ ಬಿಡುಗಡೆ ಅವಡು ಅಂಚ ನಮ್ಮ ಬಿಡುಗಡೆ ಆಯರ ಬೈದನೆ ಬಂಧನಕ್ಕೆ ಬೂರೆ ಬೈದನೆ ಅತ್ತು ತುಲೆ ಅಂಚದು ವಾಸ್ತವದ ಜೀವಿ ಭೌತಿಕ ಅಸ್ತಿತ್ವ ಅತೀತ ಆದುಲೆ ನಮ್ಮ ಈ ಭೌತಿಕ ಪ್ರಾಡಕ್ಟೇ ಅತ್ತು ನಮ್ಮ ಆತ್ಮ ಆಂಡ ಭೌತಿಕ ಪ್ರಕೃತಿದ ಮಿತ್ತು ಪ್ರಭುತ್ವ ನಡಪವನ ಮನೋಭಾವಡ್ದು ಅದೇ ಪುರುಷ ಪ್ರಕೃತಿ ಸ್ತೋಹಿ ಭುಂಕ್ತೆ ಪ್ರಕೃತಿ ಜಾನ್ ಗುಣಾನ್ ಅದೇ ಭೋಗ ಮನ್ಪುನ ಇಚ್ಚೆಡ್ದು ಆ ಭೌತಿಕ ಅಸ್ತಿತ್ವಡ್ ಬೂರುವೆ ಅಂಜದು ಏನ್ ಮುಲ್ಪ ಪನ್ಪರ ಆಂಡ ಭೌತಿಕ ಪ್ರಕೃತಿ ಪ್ರಭುತ್ವ ನಡಪವನ ಮನೋಭಾವದ ಭೌತಿಕ ಅಸ್ತಿತ್ವ ಆಯನ ಎಂಡಾಪುಜಿ ಬೊಕ್ಕ ಸ್ವಪ್ನಡಿತ್ತನಂಚನೆ ಪೂರಾ ಬಗೆತ್ತ ಅನಾನುಕೂಲ ఆయన ಬಾಧಿಸೋನು ಅದೇ ಪಣ ಇಂಜು ಡ್ರೀಮಿ ಸಿಚುವೇಶನ್ ಅಂಚದ ಇತ್ತೆ ನಮ್ಮ ಈ ಶ್ಲೋಕ ತೂಕವೇ ಒಂಜಿ ಶ್ಲೋಕನ ಪನ್ಕೆ ಈತ ಪನೇರ ಪೋದು ವಿಷಯ ತುಲೆ ಈತ ವಿಚಾರ ದಾಯಪಂಡ ಏನು ಸೀದಾ ಪನೇರ ಪೋಂಡ ಕೆಲವರಿಗೆ ಅರ್ಥನೇ ಅಪ್ಪುಜಿ ಐಕ್ಕೋಸ್ಕರ ಇಂಚ ಅದೇ ದುಂಬುದ ಕೆಲವು ನೆನೆಪಾಯ್ಲೆ ಕಲಾಂಡತೆ ಕಲ್ತನ ಮತ್ತ ಅಂಚದ ಅಂಚೆ ಮಂತಲ್ಲ ಚೂರಲ್ಲ ವಿಷಯ ಅರ್ಥ ಅವಡನ್ ಪನ್ಯವೆ ಏನು ಎಕ್ಸ್ಪ್ಲೇನ್ ಮಂತನ ತೆರಿಪಾಯನೆ ನಮ್ಮ ತೆರಿಯೋಡು ಜಡ ಚೇತನ ಅದೇ ನಮಕ್ ದೇವ್ರ ಕಲ್ಪ ಭಗವದ್ಗೀತೆ ಡೆಂಚಿನ ಉಂಡ ಐನೇ ಡೀಟೇಲ್ ಆದ ಭಾಗವತಂ ಪನೊಂದುಲ್ಲ ಅಂಚದ ಶ್ಲೋಕ ಐನು ಅವೇ ಪನ್ಪೆ ಬೊಕ್ಕ ನಮ್ಮ ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಅತ ಏವಾಶಣೆ ಚಿತ್ತಂ ಪ್ರಸಕ್ತಂ ಅಸತಾಂ ಪತಿ ಭಕ್ತಿ ಯೋಗೇನ ತೀವ್ರ ವಿರಕ್ತ್ಯಾನಯ ವಶಂ ಅವೇ
ರಡ್ಡು ಸರಿ ಪನ್ಪೆ ಬೊಕ್ಕನ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಭಾಗವತಂದ ಒಂಜಿ ಶ್ಲೋಕಲ ನಿಕ್ಲು ಶ್ರದ್ಧಾ ಭಕ್ತಿ ಕೇಂಡ ಪಂಡ ಖಂಡಿತವಾದ್ಲ ಈ ಸಂಸಾರ ಬಂಧನ ಹಿಡಿದು ನಾವು ಬಿಡುಗಡೆಪ್ಪ ಭಾಗವತಡೆ ಪಂತೇರು ಲಾಸ್ಟ್ ಭಾಗವತ ಮಹಾತ್ಮೆ ಪನ್ನ ಲಾಸ್ಟ್ ವರ್ಣನೆ ಉಂಡು ಲಾಸ್ಟ್ ಅಧ್ಯಾಯ ಅವೇ ಅತ ಏವಾಶಣೆ ಚಿತ್ತಂ ಪ್ರಸಕ್ತಂ ಅಸತಾಂ ಪತಿ ಭಕ್ತಿ ಯೋಗೇನ ತೀವ್ರೇಣ ವಿರಕ್ತ್ಯಾ ಚ ನಯೇತ್ವಶಂ ಅಥ ಏವಾಶಣೆ ಚಿತ್ತಂ ಪ್ರಸಕ್ತಂ ಅಸತಾಂ ಪತಿ ಭಕ್ತಿ ಯೋಗೇನ ತೀವ್ರೇಣ ವಿರಕ್ತ್ಯಾ ಚ ನಯೇದ್ವಶಂ. ಮಾತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ. ಅತಯೇವಾಸನೆ ಚಿತ್ತಂ ಪ್ರಸಕ್ತಾಂ ಅಸತಾಂ ಪತಿ ಭಕ್ತಿಯೋಗೇನ ತೀವ್ರೇಣ ಕೃಷ್ಣ. ಅತ ಏವಾಶಣೆ ಚಿತ್ತಂ ಪ್ರಸಕ್ತಂ ಅಸತಾಂ ಪಥಿ ಭಕ್ತಿ ಯೋಗೇನ ತೀವ್ರೇಣ ವಿರಕ್ತ್ಯಾ ಚ ನಯೇದ್ವಶಂ. ಅತ ಏವ ಅಂಚಾಯ್ನೆಡ್ದವರ ಶನೈ ಕ್ರಮವಾದ ಚಿತ್ತಂ ಮನಸ್ಸನ ಪ್ರಜ್ಞೆನ ಪ್ರಸಕ್ತಂ ಕೊನೋದು ಪಂಡ ಕೂಡೋದುಪ್ಪುನ ಅಸತಾಂ ಪಂಡ ಹೈಕ ಅನುಭವದ ಪತಿ ಮಾರ್ಗಡ್ ಭಕ್ತಿ ಯೋಗೇನ ಭಕ್ತಿ ಸೇವೆಡ್ದು ತೀವ್ರೇಣ ತೀವ್ರವಾಯಿನ ವಿರಕ್ತ್ಯ ವಿರಕ್ತಿರ್ದು ಛ ಬೊಕ್ಕ ನಯತ್ ಒಯ್ಯೋಡು ವಶಂ ವಶಕ್ ಅಂಜತ್ ಪನೊಂದುಲ್ಲ. ಅದೇ ಈ ಭೌತಿಕ ಭೋಗ ಅಂಟೊಂದಿಪ್ಪುನ ಕಲುಷಿತ ಪ್ರಜ್ಞೆನ ವಿರಕ್ತಿದೊಟ್ಟಿಗೆ ತೀವ್ರ ಭಕ್ತಿ ಸೇವೆಡು ತೊಡಗಿಸೋಡು ತುಲೆ ಭಕ್ತಿ ನಮಗೆ ಎಡ್ಡೆಡ್ ಮನ್ಪರೆ ಅಪ್ನೆ ಭಕ್ತರನ ಸಂಗಡ್ ಮಾತ್ರ. ಅದೇ ಯಾನು ಒರೇ ಭಕ್ತಿ ಮನ್ಪೆ ಪಂಡ ನಮಗೆ ಎಡ್ಡೆಡ್ ಭಕ್ತಿ ಮನ್ಪರೆ ಅಪ್ಪು ಜತೆ ಹಾಗೆ ಸಂಘ ಬೋರ್ಡ್ ನಮಕ್ ಅದು ಇಂಚ ಆನ್ಲೈನ್ ನಲ್ಲಿ ಒಂದು ಎಡ್ಡೆ ಸಂಘ ತಿಕ್ಕುನದೆ ಮಾತೆಲ್ಲ ಉಳ್ಳೇರತೆ ಅಕ್ಲ ಮನ್ಪೇರಿ ಯಾನ್ಲ ಮನ್ಪಾಪೆ ಅಕ್ಲಿನ ತೂದಾನ ಉತ್ಸಾಹ ಮರ್ಪುನತೆ ಯಾನ್ಲ ಮನ್ಪೂಡೆ ಎಡ್ಡೆಡು ಅನ್ನತೆ ಅಂಚಿನ ನಮಕೊಂದು ಸಂಘ ತಿಕ್ಕದನ್ನು ಪ್ರಭುಪಾದನ ಕೃಪೆ ಇಟ್ಟದೆ ಭಗವಂತನ ಕೃಪೆ ಇಟ್ಟು ಅದೇ ಐಟ್ ನಮ್ಮ ಎಡ್ಡೆಡ್ ದಾದ ಮನ್ಪೂಡಿ ಭಕ್ತಿ ಸೇವೆ ಮನ್ಪೆರೆ ತೊಡಗೋಡು ಅವೇ ಅಂಚಾಣನೆ ಸಾಧ್ಯಗೆ ಏನ್ ಮುಲ್ಪ ಪನ್ನೊಂದುಲ್ಲೇರು ಕಪಿಲ ಭಗವಂತ ಭೌತಿಕ ಭೋಗ ಅಂಟೊಂದಿಪ್ಪುನ ಕಲುಷಿತ ಪ್ರಜ್ಞೆನು ಅದೇ ನಮ್ಮ ಐಟೇ ಆಸಕ್ತ ಆಯ್ನಕಲ್ ನಮ್ಮ ಅದೇ ಭೌತಿಕ ಅದೇ ಭೌತಿಕಡ್ದು ನಮ್ಮ ವೈಕ್ ಬರೋಡು ಅಧ್ಯಾತ್ಮಗ ಬರೋಡು ಅದೇ ಆಸಕ್ತಿ ಉಂಡು ಆಸಕ್ತಿ ಜನ ಏರಿಯಾಗ್ಲ ಉಪ್ಪರ ಹಾಪುದು ಅಂಡ್ ಐಟ್ ಇತ್ತನೇ ನೆಕ್ ಮೆಲ್ಲ ಕನ್ವರ್ಟ್ ಮನ್ಪೋಡು ಅವೇ ಭೌತಿಕಡ್ದು ಹೊರನ್ನೇ ಬರ್ರೆ ಹಾಪುಜಿ ಮೆಲ್ಲ ಮೆಲ್ಲ ಅಂಡಲ್ ನಮ್ಮ ಬರೋಡು ಅದೇ ಸಡನ್ ಆಗಿ ನಮಗೆ ಬನ್ನಗಲ ದಾಲ ಗೊತ್ತಾಪುಜಿ ಅದೇ ಸೀದಾ ಒಲ್ಲ ರೋಡ್ ತಿರುಗು ನಾನು ಕಣತದು ಫಿಸಿಕ್ಸ್ದ ಕ್ಲಾಸು ಕುಲ್ಲ ಮೋಷನ್ಗೆ ಇನರ್ಷಗೆ ಅದೇ ಬೊಕ್ಕೆಂಚಿನ ಥರ್ಮೋಡೈನಾಮಿಕ್ಸ್ ದಾದ ಅದೇ ಮಿತ್ತು ಓಡುತ್ತು ಓಡತ್ತಿ ದಾಲ ಗೊತ್ತ ಅದೇ ಅದಕ್ಕೋಸ್ಕರ ಪಡ ಫಸ್ಟ್ಗೆ ಬಂದ ನಾವು ದಾಲ ಗೊತ್ತಾಗುಜಿ ವಿಚಾರ ಅದೇ ದಾದ ಪನೊಂದಿಲ್ಲೇರಪ್ಪ ಇಂಚಿನ ಪನೊಂದಿಲ್ಲೇರು ಅವೇ ಐಕೊಂತ ಟೈಮ್ ತಾಗು ನಮಕ್ ಸಡನ್ ಬತ್ತಲ್ಲ ನಮಕ್ ಅರ್ಥ ಜನ ಕೇಂದು ಗ್ರ್ಯಾಜುವಲಿ ನಮಕ್ ಮೆಲ್ಲ ಮೆಲ್ಲ ಅಂಡರ್ಸ್ಟ್ಯಾಂಡ್ ಆಪುನದೆ ಎನ್ನ ಎಕ್ಸ್ಪೀರಿಯನ್ಸ್ ಬಂದು 3 ವರ್ಷ ಕರೀದು PUC ಕಲ್ತೀನಿ ಮ್ಯಾಥ್ಸ್ ಇವು ದಾಲ ಗೊತ್ತಾವ ಜನ ಅದೇ 4 ತಿಂಗಳು ತಾಗದನು ಅದೇ ಬೊಕ್ಕ ಚೂರು ಮೆಲ್ಲ ಮೆಲ್ಲ ಒಂದಿಂಜೆ ಗೊತ್ತಾಂಡು ಬಾಕಿದ ಪೂರ ಕಲ್ಪನೆ ಹಾಕ್ಲೆ ಪೂರ ಸೀದಾ ಬರ್ತನೆ ಅದೇ 3 ವರ್ಷ ಕರೀದು ಪೋಯ್ನೆ ಪೂರ ಮರತ್ತನು ಬಾಕಿ ಪೂರ ವಿಷಯ ಕಲ್ತನೆ ಚೇಂಜ್ ಅಂತನೆ ಅದೇ ಅಂಚೆ ಟೈಮ್ ತಾಗು ನಮಗ್ ಅದೇ ಸಡನ್ ಗೊತ್ತಾಗುಜಿ ಅಂಚದ ವಿರಕ್ತಿದೊಟ್ಟಿಗೆ ತೀವ್ರ ಭಕ್ತಿ ಸೇವೆಡು ನಮ್ಮ ತೊಡಗೋಡು ಇಂದು ಪ್ರತಿಯೊರಿಯ ಬದ್ಧಾತ್ಮನ ಕರ್ತವ್ಯ ಅದುಂಡು ಅದೇ ಕೆಲವರದು ನಮ್ಮ ವೈರಾಗ್ಯ ಓಡದೆ ಈ ಮೊಬೈಲ್ ಮತ್ತು ಅಂತೆ ಸೈಡ್ಗೆ ದಿಂಡೆ ಎಡ್ಡೆ ಬಾರಿ ಡಿಸ್ಟ್ರಾಕ್ಷನ್ ಇತ್ತದ ನೆಟ್ ಅದೇ ಮೊಬೈಲ್ ಪೋಪುನೆ ಲಗಡಿ ಅದೇ ಮಲ್ಲ ಅದೇ ಟಿವಿ ಒಂಜಿ ಕಣ್ಣದ ರಾವಣೆ ಅಂಡ ಮೊಬೈಲ್ 2 ಕಣ್ಣದ ರಾವಣೆ ಆತನೆ ಈ ರೀತಿ ఆయన ಮನಸ್ಸು ಬೊಕ್ಕ ಪ್ರಜ್ಞೆ ఆయన ಪೂರ್ಣ ವಶಕ್ಕೆ
ಬರ್ಪುಂಡು ಬರು ಉಂಡು ಪನೊಂದುಲ್ಲೇರು ಕಪಿಲ ಭಗವಂತ ಬಾರಿ ಪೊರ್ಲು ಪನೊಂದುಲ್ಲೇರು ಅದೇ ಅಂಚದ ನಮ್ಮ ಪ್ರಜ್ಞೆನ ನಮ್ಮ ಭೌತಿಕದ ಅಧ್ಯಾತ್ಮಕ ನೋಡತೆ ಅಂಚದ ಈತ ನಮ್ಮ ಓದುನ ಏತೆ ಎಡ್ಡತೆ ಮುರಣ್ಣ ನಾಮಿನಿಷ್ಟು ಪ್ರಭು ಅಂತಾರೆ ತುಳುತ ಕ್ಲಾಸ್ ಕಾಣೆ 4:30 ಸ್ಟಾರ್ಟ್ ಅನ್ನ 16 ಗಂಟೆ ಮುಟ್ಟ ನಡಪುಡು ಒಂಜಿ ಮಾತಾಜಿರ ಪನೊಂತಾರೆ ಆಯ್ತು ಒಂಜಿ ಮಾತಾಜಿ ಅದು ದಾದ ಮನ್ಪುನ ಆತ ಬರ್ತು ಅದೇ ಓದುವರು ಕೀರ್ತನ ಮನ್ಪೇರು ಪೂರ ಮನ್ಪೇರು ಭಾರಿ ಎಡ್ಡೆ ಅಂಚದ ಅವು ಎಡ್ಡೆ ನಮಗೊಂದು ಸಂಘ ನಮ್ಮ ಎಂಗೇಜ್ ರೂಪತೆ ಫಸ್ಟ್ಗೆ ನಮಕೊಂತರಿಂದು ಬಂಗಾವು ಅಣ್ಣ ಬೊಕ್ಕ ಬೊಕ್ಕ ಹತ್ತಾಪುನಕ್ಲಿಗೆ ಅದೇ ಏತೆ ಎಡ್ಡೆ ಅದೇ ಈಜಿನ ಇಂಚಿನ ಮಂತುದತೆ ಆ ಟೈಮಿನ ಪೂರ ವ್ಯರ್ಥ ಮಂತು ಬಿಡ್ತು ಅದೇ ಕಾಲಕ್ಷೇಪ ಮನ್ಪೊಳ್ಳಿ ಮನ್ಪೆರವಲ್ಲಿಗೆ ಪನ್ಪೆರತೆ ಶಾಸ್ತ್ರಗಳು ಸ್ಮೃತಿ ಗ್ರಂಥ ಪನ್ಪೆರು ಕಾಲಕ್ಷೇಪೋನ ಕರ್ತವ್ಯಂ ಕ್ಷೀಣಮಾಯು ಕ್ಷಣೇ ಕ್ಷಣೇ ಯಮಶ್ಚ ಕರುಣಂ ನಾಸ್ತಿ ಕರ್ತವ್ಯಂ ಹರಿಕೀರ್ತನಂ ಪೊಕ್ಕಡೆ ಕ್ಷುಲ್ಲಕ ವಿಷಯ ಟೈಮ್ ವೇಸ್ಟ್ ಮನ್ಪೊರ್ಚಿ ಅದೇ ಕಾಲಕ್ಷೇಪೋನ ಕರ್ತವ್ಯಂ ದಯಪಂಡ ಕ್ಷೀಣಮಾಯು ಕ್ಷಣೇ ಕ್ಷಣೇ ಪ್ರತಿ ಸೆಕೆಂಡ್ ಇಡ್ಲ ಆಯುಷ್ಯ ಕಮ್ಮಿ ಆಪುಣ್ಗೆ ಯಮಶ್ಚ ಕರುಣಂ ನಾಸ್ತಿ ಅದೇ ಯಮರಾಜರೇ ಕರುಣೇನೆ ಅದೇ ಉಂತುಲೆ ಅಂಚ ಇಂಚ ಪಂಡ ಯಮರಾಜರ್ ಕೇಳುಜರು ಅದೇ ಹಾಕೊಂಡೇನೆ ಗರುಡ ಪುರಾಣ ಪನ್ಪುಣ್ ಅದೇ ಕ್ಷಮ ಅಪರಾಧಂ ಕುರುತೆ ಭಗವಾನ್ ಹರಿರೀಶ್ವರ ಯಮದೂತರ್ ಪನ್ಪುನ್ನವೇ ಅದೇ ಕ್ಷಮೆ ಎಂಕ್ಲೆ ಮನ್ಪುರೆ ಗೊತ್ತು ಎಂಕ್ಲೆ ಬುಡೇರ್ನ ಗೊತ್ತು ಅದೇ ಕ್ಷಮೆ ಮನ್ಪುನಾದ ದೇವರು ಮಾತ್ರ ಯಮಶ್ಚ ಕರುಣಂ ನಾಸ್ತಿ ಕರ್ತವ್ಯಂ ಹರಿ ಕೀರ್ತನಂ ದೇವರನ ಕೀರ್ತನೆ ಮನ್ಪುಡದೆ ಅಂಚದ ಈ ಶ್ಲೋಕಡ್ ಪನ್ಪರ್ ಮೋಕ್ಷದ ಪ್ರಕ್ರಿಯೆನು ಈ ಶ್ಲೋಕಡ್ ಪುರ್ಲಾದು ವಿವರಿಸದೇರು ಉರಿಯ ಭೋಗಿಸವನಯೇ ಒಡೆಯ ಇಜಿನ ಸಕಲ ಜೀವನನ ಸ್ನೇಹಿತ ಪಂಡದ ಭಾವಿಸವನೇ ಭೌತಿಕ ಪ್ರಕೃತಿರ್ದ ಬದ್ಧಾರ ಕಾರಣ ಅದು ಈ ಮಿಥ್ಯ ಭಾವನೆ ಚಿಂತನೆದ ಪರಿಣಾಮ ವ್ಯಕ್ತಿ ದೇಶದ ಜನಕ್ಲೆಗ ಸಮಾಜಗ ಇಜಿನ ಸಮುದಾಯಗ ಉತ್ತಮ ಸ್ನೇಹಿತ ಪಂಡದ ಭಾವಿಸನಗ ಬೇತೆ ಬೇತೆ ಬಗೆತ ರಾಷ್ಟ್ರೀಯ ಜನೋಪಕಾರಿ ಬೊಕ್ಕ ಲೋಕಹಿತ ಕಾರ್ಯಲೆಡ್ ತೊಡಗುವೆ ಅವು ಪೂರಲ ಇಂದ್ರಿಯ ತೃಪ್ತಿಡ್ ಹೆಚ್ಚ ಆಸಕ್ತಿನ ಪಂಡ ತೋಜವನಾತೆ ಆದುಂಡು ರಾಷ್ಟ್ರೀಯ ನಾಯಕ್ಕೆ ಇಜಿಂಡ ಮಾನವತಾವಾದಿ ಎನಿಸವನಕ್ಲು ಪ್ರತಿಯೊರಿಯನ ಸೇವೆನ ಮನ್ಪುಜರಕ್ಲು ಅಕ್ಲು ತನ್ನ ಇಂದ್ರಿಯದ ಸೇವೆಯನ್ನು ಮಾತ್ರ ಮನ್ಪಿರತೆ ಫಸ್ಟ್ ಪನ್ಪೇರು ಓಟಿಗೆ ಬಣ್ಣಕತೆ ಅವು ಮನ್ಪ ಇಂದು ಮನ್ಪ ಅಂದ್ ಅದೇ ಓಟು ಪಾಡ್ನೇರ್ದು ಒಕ್ಕ ಅಕ್ಲ ಇಲ್ಲ ಮಾತ್ರ ಮಾಲಿಗೆ ರಡ್ಡು ಮೂಜ ಆಪುಂಡು ಅದೇ ಗಾಡಿ ಬರ್ಪುಣ ಆಮೇತ ಬರ್ಪುಣ ಅಕ್ಲ ಇಲ್ಲೆಂದು ಆಪುನ ಎತ್ತಂದೆ ಅಕ್ಲ ಕಂಫರ್ಟ್ನ ಅಕ್ಲ ಜಾಸ್ತಿ ಬೊಕ್ಕ ರೋಡ್ ಅವಲಿ ಅದೇ ಅವು ಮನ್ಪ ಅಂದು ಮನ್ಪ ಬಾಯ್ಡ್ ಮಾತ್ರ ಓಟು ತಿಕ್ಕಿನೇಟ ಮಾತ್ರ ಬೊಕ್ಕ ಎಲ್ಲ ತುಂಬ ಅದೇ ಹಾ ಬೊಕ್ಕ ತೋಜಿಜಾರು ಅಕ್ಲೆ ತೋಜ್ಜಾರು ನಮಕ್ ಅಪ್ಪಗ ಅವು ಮನ್ಪ ಅಂದು ಮನ್ಪ ವಾ ವಿನಯ ಅದೇ ಬೊಕ್ಕ ಪಾತಿರೋಲ್ಲ ಇಜ್ಜಾರು ಸರಿ ಇಟ್ಟು ಅಂಚ ಪ್ರಭುಪಾದ ಎತ್ ಪೊರ್ಲು ಮಲ್ಪ ಪನ್ಪೇರು ಅದೇ ಪ್ರತಿಯೊರಿಯನ್ನ ಸೇವೆಲ್ಲ ಮನ್ಪುಜಾರು ಅಕ್ಲ ಅಕ್ಲ ಇಂದ್ರಿಯ ಸೇವೆ ಮಾತ್ರ ಮನ್ಪೋರ್ ಮೇಲೆ ಅವು ಸತ್ಯ ಸಂಗಾತಿ ತುಲೆ ಎತ್ತು ಪೊರ್ಲು ಪ್ರಭುಪಾದ ಆಂಡ ಬದ್ಧಾತ್ಮ ಇದನ್ನ ಅರ್ಥವಂತನೇ ಆಯ್ಗೆ ಅರ್ಥನೇ ಆಪುಜಿ ಅದೇ ಆಯ್ ಅವು ಇಂಚ ಇಂಚ ಪದೊಂದು ಪೋಯ್ನೇ ಬರ್ತಾನೆ ಪಾಪ ಅದೇ ದಾಯಪಂಡ ಭೌತಿಕ ಪ್ರಕೃತಿದ ಪ್ರಭಾವದ ಆಯ್ ಭ್ರಾಂತಿಗೊಂಡು ಪಂಚಾಯನದವರ ತೀವ್ರವಾದ ಭಗವಂತನ ಭಕ್ತಿ ಸೇವೆ ತೊಡೆಯೋಡು ಪಂಡದು ಈ ಶ್ಲೋಕ ಸೂಚಿಸಲಾತ ಪಂಡ ತಾನು ಒಡೆಯ ಪರೋಪಕಾರಿ ಮಿತ್ರ ಇಜಿನ ಭೋಗಿಸವನ ಪಂಡದು ಚಿಂತಿಸಾರ ಬಲ್ಲಿ ದೇವೋತ್ತಮ ಪರಮ ಪುರುಷ ಕೃಷ್ಣನೇ ನಿಜವಾಯಿನ ಭೋಗ್ತಾರೆ ಪಂಡದು ಸದಾ ಜ್ಞಾನ ಇಪ್ಪುನಯ ಅದು ಪೋಡು ಅದೇ 5ನೇ ಅಧ್ಯಾಯ ಲಾಸ್ಟ್ ಅವೇ ಪನ್ಪೇರು ಶಾಂತಿ ಏರೆಗ್ ತಿಕ್ಕೊಂಡಿಗೆ ಕೃಷ್ಣ ಈಸ್ ಸುಪ್ರೀಂ ಎಂಜಾಯರ್ ಅದೇ ಕೃಷ್ಣ ಈಸ್ ಸುಪ್ರೀಂ ಪ್ರೊಪ್ರೈಟರ್ ಕೃಷ್ಣ ಈಸ್ ಸುಪ್ರೀಂ ವೆಲ್ ವಿಷರ್ ಈ ಮೂಜಿ ವಿಷಯನ ಏರ ಅರ್ಥ ಮಂತನು ಕೃಷ್ಣನೇ ಪೂರೈತಲ ಅಂತಿಮ ಭೋಗ್ತಾರ ಕೃಷ್ಣನೇ ಪೂರೈತಲ ಮಾಲೀಕ ಕೃಷ್ಣನೇ ಪೂರೈನಲ್ಲ ಸುಹೃದ್ ಫ್ರೆಂಡ್ ಈ ಮೂಜಿ ವಿಷಯ ಅರ್ಥ ಮಂತನವ್ರು ಭಗವಂತ ಪನ್ಪರೆ ಜ್ಞಾತ್ವ ಮಾಂ ಶಾಂತಿಂ ರಚ್ಚತಿ ಯಾನಕ್ಲಿಗೆ ಶಾಂತಿ ಕೊರ್ಪೆಂದೇ ಭಕ್ತಿ ಯೋಗದ ಮೂಲ ತತ್ವ ಈ ಮೂಜಿ ತತ್ವನ ದೃಢವಾದ ಮನಗಂಡು ದುಪ್ಪೋಡು ಕೃಷ್ಣನೇ ಯಜಮಾನ ಕೃಷ್ಣನೇ ಭೋಕ್ತ ಕೃಷ್ಣನೇ ಮಿತ್ರ ಪಣ ಸದಾ ಚಿಂತಿಸೋಡು ತಾನೋರಿ ಈ ಮೂಜಿ ತತ್ವಲೇನು ತೆರಿಜಿಂಡ
ಪಂಡ ಐ ತೆರಿಜಿಂಡ ಪಂಡ ಬಾಕಿ ದಕ್ಲಿಗೆ ಐ ಹೆಲ್ಪ್ ಮನ್ಪೇರೆ ಅಪ್ಪುಜಿ ನಮ್ಮ ಇದನ್ನು ತೆರಿಯೋ ನೋಡು ಪಂಡ ಬಾಕಿ ದಕ್ಲೆಗ್ಲ ಮಣಗಣನೆ ಮನ್ಪೆರೆ ಬಾಕಿ ದಕ್ಲೆಗ್ ಅರ್ಥ ಮನ್ಪೆರೆ ನಮ್ಮ ಪ್ರಯತ್ನಿಸೋಡು ಬೊಕ್ಕ ಕೃಷ್ಣ ಪ್ರಜ್ಞೆನ ಪ್ರಚಾರ ಮನ್ಪೆರೆ ಯತ್ನಿಸೋಡು ತುಲೆ ಆಯ್ನತ್ತೇನಪ್ಪ ನೋಡತೆ ಭಗವದ್ಗೀತಾ ಕ್ಲಾಸ್ ಉಂಡು ಬಲೆ ಎನ್ನ ಜೀವನ ಈತ್ ಪರಿವರ್ತನೆ ಆತ ನಿಕ್ಲ ತುಲೆ ಏತು ಖುಷಿ ತುಪ್ಪರೆ ಇಂಕ್ಲಿಗೆ ಟೆನ್ಷನ್ನೇ ಆಪುಜಿ ಅದೇ ಅಂಚ ನಮ್ಮಲ್ಲ ಅದೇ ನಮ್ಮ ಜೀವನ ಚೇಂಜ್ ಆನ ನಮ್ಮ ಬಾಕಿ ದಕ್ಲೆ ಪಣಲಿ ಅಯ್ಯೋ ಇಂಚಿನ ದೇವರನ ಜ್ಞಾನ ಅದೇ ಈ ಜ್ಞಾನ ತಿಕ್ಕಿದ್ರೆ ನಮ್ಮ ಜೀವನನೇ ವ್ಯರ್ಥ ಅದೇ ನಮ್ಮ ಕಲ್ಪೋಡು ಬಾಕಿ ದಕ್ಲೆ ಪಣಿದುಕೊಡು ಚೈತನ್ಯ ಮಹಾಪ್ರಭು ಅವೇನೇ ಪನ್ಪನೆ ಜನ್ಮ ಸಾರ್ಥಕ ಕರಿ ಕರ ಪರ ಉಪಕಾರ ನಮ್ಮ ಸುರು ನಮ್ಮ ಕೇನೋಡು ಕಲ್ಪೋಡು ತೆರಿಯೋಣ ಬೊಕ್ಕ ಬಾಕಿ ದಕ್ಲಿಲ್ಲ ನಮ್ಮ ನೋಡಿ ಅಂಚದು ಭಗವಂತನಂಚಿನ ತೀವ್ರ ಭಕ್ತಿ ಸೇವೆ ತೊಡಗಿನಗ ಭೌತಿಕ ಪ್ರಕೃತಿದ ಮಿತ್ತು ಒಡೆತನ ನಡಪವಣ ಮಿಥ್ಯ ಪ್ರವೃತ್ತಿ ಸಹಜವಾದೇ ಪೋಪುಣ ಅದೃಶ್ಯ ಆಪುಂಡು ಈ ಆಸಕ್ತಿನ ವೈರಾಗ್ಯ ಪನೆರಾತಂಡು ಭೌತಿಕ ಒಡೆಯ ಎನಿಸವನ್ನೇಟು ಮಗ್ನ ಆಪುನ ಬದಲು ಕೃಷ್ಣ ಪ್ರಜ್ಞೆಡು ತೊಡಗುವೆ ಅದೇ ಐಐಟಿ ಬೂರುಜೆ ಭೌತಿಕ ಮುರ್ಕೆರ ಒಪ್ಪುಜೆ ಅದೇ ಮುರ್ಕುಣ ದುಃಖನೇ ಅವು ಪ್ರಜ್ಞೆದ ನಿಯಂತ್ರಣ ಆದುಂಡು ಇಂದ್ರಿಯ ನಿಯಂತ್ರಣ ಯೋಗ ಕ್ರಿಯೆಡ್ ಯೋಗ ಪ್ರಕ್ರಿಯೆಡ್ ಅವಶ್ಯಕ ಯೋಗ ಇಂದ್ರಿಯ ಸಂಯಮ ಇಂದ್ರಿಯಳು ಸದಾ ಕ್ರಿಯಾಶೀಲ ಆದಿಪ್ಪು ನೆಡ್ದವರ ಐತ ಕ್ರಿಯೆಲೇನು ಏರೆಡ್ದಲ ನಿಯಂತ್ರಿಸಾರ ಅಪ್ಪುಜಿ ಅದೇ ಇಂದ್ರಿಯ ಇಂಚಿನ ಮನ್ಪುಣೆ ಅದೇ ದೇವರನ ಸೇವೆ ನಮ್ಮ ತೊಡಗಿಸೋಡು ಅಂಚಾಯಿನ ಹೇಳಿದವರ ಈತ ಕಾರ್ಯಲೇನು ಪೂರ ಭಕ್ತಿ ಸೇವೆ ತೊಡಗಿಸೋಡು ಇಂದ್ರಿಯದ ಕಾರ್ಯಲೇನು ಕೃತಕವಾದ ಉಂಟಾರೆ ಅಪೇಕ್ಷಿಸಂಡ ఆయన ಪ್ರಯತ್ನ ವ್ಯರ್ಥ ಆಪುಂಡು ತುಲೆ ನಮ್ಮ ಖಾಲಿ ಕುಳ್ಳೇರ ಆಪುಜೇರೆಗ್ಲ ನಮ್ಮ ಇಂಚಿನ ಅಲ್ಲ ಮನ್ ಪಂಚದು ನಮ್ಮ ಯೋಚನೆ ಈಗ ದೇವರಿಗೆ ದಾದ ಅಲ್ಲ ಮನ್ಪೋಡಪ್ಪ ಅದೇ ಅಂಚ ನಮ್ಮ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪೊಡಿ ಅದೇ ದೇವರಿಗೋಸ್ಕರ ದಾದಾಲ ಮನ್ಪೇನ್ ಅಂಚ ಯೋಗ ಪ್ರಕ್ರಿಯೆದ್ದು ತನ್ನ ಇಂದ್ರಿಯಲೆ ನಿಯಂತ್ರಿಸರೆ ಪ್ರಯತ್ನಿಸೋಂದಿತ್ತನ ಮಹಾಯೋಗಿ ತುಲೆ ವಿಶ್ವಾಮಿತ್ರಲ ಮೇನಕೆನ ಸೌಂದರ್ಯಗ ಬಲಿಯಾಯರು ತುಲೆ ವಿಶ್ವಾಮಿತ್ರ ಗೊತ್ತುನತಿ ಅದು ಬ್ರಹ್ಮ ಋಷಿ ಅವಡನ್ನು ಪಿದಡ್ನಾರು ಅದೇ ಆಣ ಮೇನಕ್ಕೆ ಬತ್ತೇರು ನೃತ್ಯ ಮಂತೇರು ಪೋಯರು ಅದೇ ಅಂಚೇನೆ ಅದೇ ಇತ್ತಂತೂ ಬಾರಿ ಮೇನಕ್ಕೆ ಮಸ್ತ್ ಮೇನಕ್ಕೆ ಒಳ್ಳೆಯರು ಅದೇ ಹೆಚ್ಚಿನ ಲೈಟೇ ಪೋಪನೆ ಬಲಿ ಆಪನೆ ಅದೇ ಕಪಿಲ ಭಗವಂತ ಪಂಪೇರು ಮನುಷ್ಯ ಆಯ್ನಾತ್ ತಿಕ್ಕಡು ಬೂರ್ನೆಗೆ ಹೆಣ್ಣು ಹೊಣ್ಣು ಮಣ್ಣುಗೆ ಹೈಯೆಸ್ಟ್ ಆದ ಪೊಣ್ಣುಗು ಪೊಣ್ಣುಗೆ ಬಲಿ ಆಪನೆ ಅಂಚದು ಗರುಡ ಪುರಾಣ ಪಂತೇರು ಪೊಣ್ಣು ಮಾಯದ ಸ್ವರೂಪ ಅಂತ ಭಾರಿ ಸ್ಪಷ್ಟವಾದ ದೇವರೇ ಪಂಪೇರು ಅಂಚದು ಆ ಪೊಣ್ಣನ ಮಾಯಗೆ ಹೆಚ್ಚಿನಗಳು ಬಲಿ ಆಪನೆ ಅದೇ ಅಂಚದು ವಿಶ್ವಾಮಿತ್ರ ತುಲೆ ಬಲಿಯಾಯರು ಅಂಚಿನ ಮಹಾಯೋಗಿ ఒక ನಮ್ಮ ಅಂಚಿನಕ್ಲು ಅದೇ ಸಾಮಾನ್ಯ ವ್ಯಕ್ತಿನ ಪನ್ಪುನದಾದ ಉಂಟು ಅಂಚಿನ ಸುಮಾರು ದೃಷ್ಟಾಂತ ಉಂಡು ಒಂಜೆತ್ತು ಬೇತೆ ಬೇತೆ ಉಂಡು ಭಾಗವತೋಡು ಕೆಲವು ಕತೆ ಬರ್ಪುಂಡು ಇಂಚಿನ ಅಂಚದು ಮನಸ್ಸು ಬೊಕ್ಕ ಪ್ರಜ್ಞೆನ ಸಂಪೂರ್ಣವಾದ ಭಕ್ತಿ ಸೇವೆಡು ತೊಡಗಿಜಿಂದ ಇಂದ್ರಿಯ ತೃಪ್ತಿದ ಅಪೇಕ್ಷೆಲೆಡ್ದು ಮನಸ್ಸು ಜಿಂಜುನ ಸಾಧ್ಯತೆ ಸದಾ ಇಪ್ಪುಂಡು ತಲೆ ನಮ್ಮ ಇಂಚಿನಾಲ ಮನ್ಪುಡು ಮನಿಪಂದ ಕುಲ್ಲೇರಪ್ಪ ಮನಸ್ಸು ಪಂಡ ಎತ್ತು ಎಂಗೇಜ್ಮೆಂಟ್ ಕೊರ್ಬ ಆತ ಎಡ್ಡೆ ಅದೇ ಈತ ನಮ್ಮ ಕ್ಲಾಸ್ ಏತು ಹೆಲ್ಪ್ ನಮಗೊಂದು ಆಪುನು ಓದುನ ಪತ್ತುನ ಅದೇ ಬಿಸಿ ಉಪ್ಪ ಒಟ್ರಸಿ ಬಿಸಿ ಉಪ್ಪ ಎಡ್ಡೇನೆ ಅದೇ ಈತ ಜಗನ್ನಾಥ್ಪುರಿ ಕ್ಷೇತ್ರ ಮಹಾತ್ಮೆ ಓದೊಂದುಲ್ಲತೆ ಪುರುಷೋತ್ತಮ ಕ್ಷೇತ್ರ ಮಹಾತ್ಮೆ ಏತು ಎಡ್ಡೆ ವಿಷಯ ಏತು ವಿಷಯ ಗೊತ್ತಾಪುಣತೆ 4 ವಿಷಯನ ಕಿವಿ ಕೂರ್ನು ಅದೇ ದೇವರನ ಬಗ್ಗೆ ಏತು ಎಡ್ಡೆ ಕೆಲವರಿಗೆ ಅವು ದಾದ ಯಾಪ್ಪಲ ಓದವನೆ ಯಾಪ್ಪಲ ಕಲ್ಪವನೆ ಅದೇ ಎಂಗೇಜ್ದಿಂದ ಆತಿ ಎಡ್ಡೆ ನಮ್ಮ ಎಡ್ಡೆಡು ಇತ್ತ ನಮಗೆ ಗೊತ್ತಾವು ಇತ್ತು ಅಂತೆ ಭಯಂಕರ ಕೈಪೆ ತೋಜು ಅಣ್ಣ ಒಂತ ಟೈಮ್ ಆನಾಗ ಭಯಂಕರ ಚೀಪೆ ತೋಜು ನಾವು ಅದೇ ಎತ್ತದಗ್ರೇ ವಿಷಮೇವ ಅಂದ ಸ್ಟಾರ್ಟಿಂಗ್ ವಿಷತ್ತಂಚನೆಗೆ ಪರಿಣಾಮೇ ಅಮೃತೋಪವಂ ದೇವ್ರ ಪನ್ಪೇರು ಭಗವದ್ಗೀತೆ ಸ್ಟಾರ್ಟಿಂಗ್ ಬಾರಿ ವಿಷ ತೋಜು ನಮಕ್ ವಿಷ ಪರ್ನಾತ್ ಕಷ್ಟ ಆಪುಂಡು ಬೊಕ್ಕ ಅವೇ ಅಮೃತದೆಲ್ಲ ಕಾಪುಣಿಗೆ ಅಂಚದ ಈ ಶ್ಲೋಕಡ್ ಪ್ರಸ್ತಾವಿತ ಆದಿಪ್ಪುನ ಒಂಜಿ ಅಂಶ ಮಸ್ತ್ ಮಹತ್ವದ ಅಂದ್ ಪ್ರಭುಪಾದ ಪನ್ಪೇರು ಪ್ರಸಕ್ತಂ ಅಸತಾಂಪತಿ ಪಂಡದ ಮುಲ್ಪ ಪಂತೇರು ಮನಸ್ಸು ಯಾಪಲ ಅಶಾಶ್ವತ ಭೌತಿಕ ಅಸ್ತಿತ್ವ ಅಸತ್ತಿಡ್ದು ಆಕರ್ಷಿತ ಆಪುಣಿಗೆ ತಾತ್ಕಾಲಿಕ ವಸ್ತುಡೆ ಮನಸ್ಸ ಆಕರ್ಷಿತ ಆಪುಣಿಗೆ ಅದೇ ನಮ್ಮ ಈ ಅಶಾಶ್ವತ ಭೌತಿಕ ಪ್ರಕೃತಿದ ಅನುರಾಗಗ ಹೊಂದಿಕೊಂಡುದ ಅದೇ ದಾಯಪಂಡ ನಮ್ಮ ಅನಾದಿ ಕಾಲದ ಭೌತಿಕ ಪ್ರಕೃತಿದ ಸಹವಾಸನೆ ಮಂತದನೆ ಈ ಜನ್ಮ ಜನ್ಮಾಂತರ ಮಂತನೇ ಇನ್ನು ಪುರ ಈ ಉಪನಿಷತ್ತಡು ಮತ್ತೆ ಬರ್ಪುಂಡು ಇದೇ ಮುಕ್ತಿಗ ಉಪನಿಷತ್ತಡು ವಾಸನಾಕ್ಷಯ ಅಂದು ಬರ್ಪುಂಡು ವಾಸನೆ ಪಂಡ ದುಂಬುದ ಸಂಸ್ಕಾರ ಅದೇ ಜನ್ಮ ಜನ್ಮಾಂತರ ಕೆಲವರಿಗೆ ದಾಯಿ ಅವು ಇಂಟ್ರೆಸ್ಟ್ ಅದೇ ಭೌತಿಕ ಆತ ಆಸಕ್ತಿ ಉಪ್ಪುಂಡು ಅದೇ ಐನು ನಮ್ಮ ದೆಪ್ಪೋಡು ಪನ್ಪೇರು ಐಕೆ ದೇವರನ ವಿದ್ಯೆ ಬೋಡು ಶಾಸ್ತ್ರದ
ಉಪದೇಶ ಗುರುನ ಮಾರ್ಗದರ್ಶನ ಮಾತ ಬೋಡುಂದು ಭಗವಂತನೇ ಮುಕ್ತಿಕೋಪನಿಷತ್ತುಡು ಹನುಮಾನಗ್ ಪನ್ಪೇರು ಪಾತ್ರ ಪೂರ ಶಾಸ್ತ್ರ ಬರ್ಪುಣು ಪುರಾಣಲ್ಲ ಬರ್ಪುಣು ಬೇತೆ ಬೇತೆ ಜಾಗ ಅಂಚದ ನಮ್ಮ ಭೌತಿಕ ಅಶಾಶ್ವತ ಭೌತಿಕ ಪ್ರಕೃತಿದ ಅನುರಾಗಗೂ ಹೊಂದಿಕೊಂಡ ದಾಯಪಂಡ ನಮ್ಮ ಅನಾದಿ ಕಾಲದಿಂಚ ಭೌತಿಕ ಪ್ರಕೃತಿದ ಸಾವಾಸನೆ ಬಂತು ನಮ್ಮ ಜನ್ಮ ಜನ್ಮಾಂತರ ಮಂದ ಅದೇ ಪೂರಾತ ನಮಗೆ ಜನ್ಮ ಜನ್ಮಾಂತರಡು ಬೇಲೆಲ್ಲ ಮಂದ ಅದೇ ಎತ್ತು ಪನ್ಪರ್ ಪಂಡ ಶಾಸ್ತ್ರಡು ಒಂಜಿ ನಕ್ಷತ್ರನಲ್ಲ ಗೆನ್ಪೊಲಿಗೆ ನಮ್ಮ ಏತ್ತು ಸರಿ ಪುಟ್ಟುದು ಸಹಿತ ನಮ್ಗೆ ಗೆನ್ಪಲ ಸಾಧ್ಯ ಇಜ್ಜಿಗೆ ದಾಯಪಂಡ ನಮ್ಮ ಅನಾದಿ ಕಾಲದಿಂಚ ಉಲ್ಲ ಅದ ಆತ್ಮಗೂ ಪುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅದೇ ಬಾರಿ ಸ್ಪಷ್ಟವಾದ ಪನ್ಪರ್ ಭಗವಂತ ಗೀತಾಡು ಅಂಜದ ಈಗ ಪುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅವು ದುಂಬು ಪುಟ್ಟುದಲ್ಲ ಇಜ್ಜಿ ಇತ್ತ ಪುಟ್ಟುದು ಬರ್ಪುಲ್ನ ಇಜ್ಜಿ ನಾನು ದುಂಬು ಪುಟ್ಟುಲ್ನ ಇಜ್ಜಿ ಅವು ಜನ್ಮರಹಿತವಾಯ್ನ ನಿತ್ಯವಾಯ್ನ ಶಾಶ್ವತವಾಯ್ನ ಪುರಾತನವಾಯ್ನ ನ ಹಣ್ಯತೆ ಹಣ್ಯಮಾನಿ ಶರೀರೆ ದೇಹನ ಕೆರ್ನಲ ಆತ್ಮ ಸೈಪುಜಿ ಅದೇ ಅಂಚದ ಐಕೋಸ್ಕರ ಮುಲ್ಪ ಪ್ರಭುಪಾದ್ ಲಾಸ್ಟ್ ನಮಗ್ ಪನ್ಪೇರ್ ದಾದಪಂಡ ಮನಸ್ಸಿನ ಪರಮ ಪ್ರಭುನ ಶಾಶ್ವತ ಪಾದ ಕಮಲಡ್ ನೆಲೆ ಮನ್ಪೂರ್ಣಮ್ಮ ಅದೇ ದೇವರ ಆಸಕ್ತಿ ತೋಜಾವಡು ಅದೇ ದೇವನ ಬಗ್ಗೆ ತೆರಿನಾನೆ ಆಸಕ್ತಿ ಬರ್ಪುನ ಅದೇ ಒರೆಡ ಪ್ರೀತಿ ಬರೋಂಡ ಆ ವ್ಯಕ್ತಿನ ಬಗ್ಗೆ ಗೊತ್ತುಬೋಡು ಅದೇ ಅಂಚ ಇಂಚ ಬಂಡ ఒక ಪ್ರೀತಿ ಬರ್ಪುನ ದೇವನ ಬಗ್ಗೆ ತೆರಿನಾನೆ ನಮಗೆ ದೇವಡ ಆಸಕ್ತಿ ಬರ್ಪುನ ಈಗ ಕೃಷ್ಣ ಎಲ್ಲನೇ ಅಧ್ಯಾಯ ಪನ್ಪೇರು ಮೈ ಆಸಕ್ತ ಮನಾಪಾರ್ಥ ಅರ್ಜುನ ನಿನ್ನ ಮನಸ್ಸನ್ನು ಎಂಡ ಆಸಕ್ತ ಮನ್ಪುಲ ಅವು ಎಂಚ ಅಂದಲೇ ಅನ್ ಪಂಡದ್ ಕೊರ್ಪೆನಿಕ್ಕನ್ ಭಕ್ತಿ ಯೋಗದ ವಿಷಯ ಪನ್ಪೇರ್ ಅಲ್ಪ ಭಕ್ತಿ ಯೋಗದ ಸ್ಟಾರ್ಟಿಂಗ್ ಅಂಚಡಿ ಏನ ಡೌಟ್ ಇಜ್ಜಂದ ಅರ್ಥ ಬಂತು ನೋಡಿ ನಂಚದ ಮುಲ್ಪ ನಮ್ಮ ನೆಲೆ ಮನ್ಪೊಡಿಗೆ ಅವೇ ಸವೈ ಮನ ಕೃಷ್ಣ ಪದಾರವಿಂದಯೋ ಪಂಡ ಅಂಬರೀಷ್ ಮಹಾರಾಜರು ಅದೇ ಕೃಷ್ಣನ ಪಾದ ಕಮಲಡ್ ಮನಸ್ಸನ್ನು ಸ್ಥಿರ ಮನ್ಪೊಡು ಅಪ್ಪಗ ಪ್ರತಿಯೊಂಜಿಲ ಮಸ್ತ್ ಎಡ್ಡೆಡ ಅಪ್ಪನು ಇಂಚ ಭಕ್ತಿ ಯೋಗದ ಪ್ರಾಮುಖ್ಯನ ಈ ಶ್ಲೋಕಡು ಒತ್ತುದು ಪಂತೆರು